Shri ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಳು ಅಂಬಿಕಾ ಸುತ ವಿಘ್ನರಾಜನ ಪಿರಿದು ಸಂಸ್ತುತಿಸಿ ಈ ಈ ಅಂಬುನಿಧಿಯ ಆತ್ಮಜಿಗೆ ಕೈ ಮುಗಿದಂಬುಜಾಸನ ವಾಣಿಯರ ಅಂಬುಜಾಸನ ವಾಣಿಯರ ಪಾದಾಂಬುಜಗೆ ಬಡ ಮಾಡುತ್ತ ವರ್ಣಿಪಿನಿ ಕಥಾಮೃತವ. ಮೂಡಲವು ಕೆಂಪೇರುತ್ತಿರಲ ಆ, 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 ಮೂಡನವು ಕೆಂಪೇರುತ್ತಿರಲ ರೂಢಿ ಪಾಲಕ ಪಾಂಡ್ಯನಗರಿಯ ಗಾಡದಿಯು ಅಗ್ನಿಹವ ತೀರಿಸಿ ರೂಢಿಯಂತೆ ಆ ಆ ಅಮ್ಮೆ ಪದ್ಮಾವತಿ ದೇವಿ ರಕ್ಷಣವಲ್ಪೆ ರಕ್ಷಣವಲ್ ಕಾರ್ಲದ ಪಟ್ಟ ಮರಡಿಯಾರು ಕೊಲ್ಲಿನ ಕಾರ್ಲದ ಬೈರವರ ತಗುವಿಗೆಯವು ಶುಭೋಡೊಂದು ಜಯಗೋಟರು ಕೆಣ್ಣಗ ಮನಸ್ಸು ಬಂದಿರಿ ಕೊಂಡ ಯಾರ ಒಂದಿರಚಿರ ಪುಣ್ಯದ ಬಣ ಎನ್ನ ಪೂರ್ವಜರು ಒಂದಿರಚಿರ ಪುಣ್ಯದ ಬಲಂತರ ಈ ರೀತಿಯಾಗಿ ನಂತರ ಜಯಗೋಟ ಮನಸ್ಸಿಗೆ ಸಂತೋಷ. ಕಾಲದ ಊರುಡು ವಿದ್ಯಾವಂತರಾಗಿದ್ದಾವ ಬರತೆ ಒಟ್ಟಿಯಾದ ವಿದ್ಯಾವಂತರು ಅಂಚತ್ತು ಸಂಪತ್ತು ಮೂರು ತಾನಾದೆ ಅಂಚನೆ ರಣದಿಗಳಂತೆ ಶ್ರಮಜೀವಿ ಕಾಲದವರು ಒಳ್ಳೊಳ್ಳೆ ಬೆಳಗನ್ನು ಆಗ ನಿತ್ಯವ ಕೆಲವು ಸಮಯದಲ್ಲಿ ಶ್ರಾವಣ ಚಾಮುಂಡರಾಯರ ಓಲೆಗೆ ಬಂತು. ಆ ಓಲೆಗೆ ಮಕ್ಕಳೇ ಕೊಡು ಯಾರು ಶ್ರಾವಣ ಒಲೆ ಕೊಡು ಆ ಕುಮ್ಮಟೇಶ್ವರ ದಿವ್ಯ ಮೂರ್ತಿ ಅಪಗಾಯಿನ ಬೇರೆ ಮೂರ್ತಿ ಶಂಭು ಕಲ್ಪನೆ ಬಂಧುನಾರ ವಿಗ್ರಹವನ್ನು ಅವರು ನಾನಾ ರೀತಿಯ ದೇವಸ್ಥಾನ, ನಾನಾ ರೀತಿಯ ವಿಗ್ರಹವನ್ನು ಅಂಚನೆ ಬಾಹುಬಲ ಭಾರಿ ಒಳ್ಳೆಗೆ ನಮ್ಮೂರುಗಳ ಮನಸ್ಸಿಗೆ ಸಂತೋಷ. ಆ ಮತ್ತು ಆನಂದಿ ಸಂಕಲ್ಪ ಮತ್ತು ನಮ್ಮ ಊರುಗಳ ಅಂಜನೇಯ ವಿಗ್ರಹವನ್ನು ಅವೇ ರೀತಿ ವೈಭವವೇ ಅವರು ಆಟ ದಾನ ಆಳತ್ತಿನ ಜೀವನಂತಿನ ಯೋಗ ಇಕ್ಲೆಗಳಾಗಿ ಸೂರ್ಯನಾರಾಯಣ ದೇವರ ವಿಗ್ರಹ ಆ ವಿಗ್ರಹಗಳು ನೋಡ್ಕೊಂಡು ನಮಗೆ ವೀರ ಕಲ್ಪನೆ ಬಂದಿ ಆ ಗುರ್ತು ಆರು ಪ್ರಾಣತ್ಯಾಗ ಮತ್ತು ಆಯ್ತು. ಒರಿ ವಿದ್ಯಾವಂತರು, ಒರಿ ಬುದ್ಧಿವಂತ, ಅಚ್ಚನವರಿ ಕಲಾವಿದ ಅಪಮಾನ ಬದುಕದಲಾದ ಇದ್ದಿದೆ ಗಮನ ಆರಾಮ ಪ್ರಾಣನ ತ್ಯಾಗ ಮತ್ತು ಮಗನ ಮಣ್ಣಿಗೆ ಮಾತ ಕೆಲಸವನ್ನ ಏ ಮಲ್ಕೊಡು ಮಗ ಅಂತಂದು ಕಾಲದ ಮೂಡಲ ಭಾರಿ ಬಡದ ವಿಗ್ರಹ ಮಲ್ಕೊಡು ನಿತ್ಯ ಸಂಕಲ್ಪ ಮಾಡ್ತೀನಿ ಯಾನೆ. ವೀರಗಳು ಕೂಡ ಬಂದು ಓಲೆಗೆ ಬರೆದು ಓಲೆಗೆ ಮನ್ನಣೆ ಕೊಡುದು ಭಾರಿ ಬರುವುದ ಬೇರೆ ವಸ್ತು ಪದ್ಮಾವತಿ ದೇವಸ್ಥಾನ ಅಂಚನೆ ಗರುಡತ್ವ ನಾನಾರಿತ್ತ ಕೆಲಸ ಬರ್ತದೆ ಕುಮ್ಮಡ ಸ್ವಾಮಿನ ಭಾರಿ ಬರುವುದ ವಿಗ್ರಹ ಮನಸ್ಸಿಗೆ ಭಾರಿ ಸಂತೋಷ ಅಂತಂದು ಮಹಾಭಕ್ತ ವಿಜಯಕ ಬ್ರಹ್ಮಕಲದ ಇಂಚನೆ ಭಾರತ ಕಾರ್ಯವೆಲ್ಲ ಮಾತ ಊರದ ಅನುಕೂಲಗಳಿಲ್ಲ ಓಳವರೆಗೆ ಕಲಾವಿದರು ಮತ್ತಿದ್ರೆ ಬೇರೆ ನಾವು ಮನ್ನಣೆ ಕೊಡುತ್ತಾರೆ ಅಂತಂದು ಕಲಾವಿದರಿಗೆ ಮಾತಲ್ಲಿ ಅಖಿಲ ಯೋಗ್ಯತೆಗೆ ಸರಿಯಾದ ಮನ್ನಣೆ ಕೊಡಲು ಬಂದಿದೆ. ಒಂದು ಸನ್ಮಾನ ಕಾರ್ಯಕ್ರಮ ಐಕೆ ಕೆಲವು ದಿನವಿಲ್ಲ ಅಂತಂದು ಅದೇ ಇಂಚಿನ ಬೇತನೆ ಬಿಡರದ ವ್ಯವಸ್ಥೆ ದಯಮಂಡಪ ಮಾತ್ರ ಒಟ್ಟಿಗೆ ಆಪುಂಡತಿ ಆಪುಜತಿ ಐದು ಬೇತನೆ ವ್ಯವಸ್ಥೆ ಬಂತು ಇಂದೇ ಹೊರತು ಒಂದು ಅಚಾತುರ್ಯ ನಡೆಸಿಕೊಳ್ಳ ಎನ್ನ ಮಗಳು ಬಂದಾಗಿ ಪೈಪುಲಂತೆಯ ಹೊರತು ಬಂಗಾಳಜಮ್ಮನ ದರ್ಶನ ಬಂದಿದೆ. ಅಂತೆಯೇ ಕುಮ್ಮಟ ಸ್ವಾಮಿ ಇದು ಪೈಪುಲ ಹೊರತು ಈ ಕಲಾವಿದರು ಬೇಕಾದರೂ ಬರ್ತದೆ. ಆ ವೀರ ಕಲ್ಪುಡೆ ದಾನ ಬಂತೆ ಗೊತ್ತುಂಡೆ ಎಲ್ಲ ಮಗಳ ಬಲಗೆ ಎಡಗಾಲುಗಳ ಬಲಗೆ ಎಡಗಾಲುಗಳ ಶಿಕ್ಷೆಯ ವಿಧಿಸಿ ವೀರಕಲ್ಪುಡೆ ಒಡೆಯಂತ ಕಲಾವಿದರು ಗೌರವ ಮನ್ನಣೆ ಮಗಲ್ಲವಿದ್ದೆ ಕೈವಂತೆ ಆ ಇಂಚಿನ ಗುಡೋಲಿಯ ಖಂಡಿತಲ ಗುಡಿಯರ ಸಾಕಿ ಮಾತು ಮಾತ್ರ ಇಂದು ಸರಿಯಾದ ಸಮಯ ಒಂದು ವೇಳೆ ఆయన ಅಂಚನೆ ಕೊಡ್తుందంట ಕಾರಣಗಳು ಹೋದು ಕೆಲವು ಜಾಗೆలు ಮೂರ್ತಿ ಅಂಚಂದಾಯ ಕೊಪ್ಪಣ ಶಿಕ್ಷೆದಾದ ಗೊತ್ತುಂಡೆ ಬಾಳಂತ ಕೈ ಕಳ್ಕೊಂಡು ಕಾಯಲ್ಲ ಯಾರು ಕಟ್ಟಿದ್ದೇನೆ ఆయన ಉಳಿತೊಂದು ಪೋಲಿ ಅಂಚನೆ ಮಂತ್ರಿಗಳ ಒಪ್ಪಣೆ ಹೋಗಿ ಅವು ಮಾತ್ರ ಈ ಪೂರ್ಣ ಏರಾಂಡ ನೀರು ಕುಡಿಯೋದಲ್ಲ ತರಬಹುದು ಜಾಗ್ರತೆ ಗತ. ಮಲಗಿರುವ ಸಮಯದಿ ಕಾಳಮ್ಮಳು ಕಂಡಳಾದ ಕನಸು ಮುಂದ ಕಟ್ಟಿತು ಕನಸೊಂದು ಕಾಳಮ್ಮಗೆ, ಕಟ್ಟಿತು ಕನಸೊಂದು ಕಾಳಮ್ಮಗೆ, ಒಡ ಹುಟ್ಟಿದ ಸೋದರನ ಕೆಟ್ಟ ಬಡುಕರು ಕಡಿದರೆ, ಕೆಟ್ಟ ಬಡುಕರು ಕಡಿದರೆ ಕಟ್ಟನೆ ದೊರಕಿತ ಕಟ್ಟಿದು ಕನಸ. ಅಯ್ಯೋ ದೇವರೇ, ಚತ್ತಿತ್ರ ಗೊತ್ತುಡು ಕಾದ ದೃಶ್ಯದ್ದು ಒಂದಿಲ್ಲ ಕಟ್ಟಿಡು ಕನ ನಾನು ಜಾಮದ ಗೊತ್ತುಡು ಕಟ್ಟಿದ ಕನ ಎನ್ನ ಅಣ್ಣನ ಏರ ದುಷ್ಟರು ಕೈಲ ಕಾರ್ಲ ಕಡ್ಬೆಂಚಿನ ದೃಶ್ಯನೇ ತುಯ್ಯತ್ತ. ಅಯ್ಯೋ ದೇವರೇ, ಎನ್ನ ಅಣ್ಣ ಮೋಕಿದ ಅಣ್ಣೆ ವೀರೆ ಅವಿಯತು ಸಮೀರ್ತಿಂಚ ಅಣ್ಣನ ತೂಡು ಪಲ್ಪಿನ ಆಸೆಡಿತ್ತಿನಾಲು ಕಣ್ಣಾರ ತೂಡು ಬಾಯಿಲಿಕ್ಕೆ ಪಾತ್ರೆಡು ಪಲ್ಪಿನ ಆಸೆಡಿತ್ತಿನಾಲು ಯಾರು ಇಲ್ಲಿದ್ದ ದಿನ ಇಚ್ಚಿದ್ರ ದೃಶ್ಯನು ತೀಯನ್ನು ತೂವೊಂದುಲೆತ್ತ ಇಚ್ಚಿ ಇಚ್ಚಿ ಎನ್ನ ಅಣ್ಣಗೆ ಇಚ್ಚಿದ್ರ ಕಷ್ಟ ಬರಬಲ್ಲಿ ಐನಾತ್ ಬೇಕ ನಾಡೊಂದು ಹೋಗಬೇಕು ತುಂಬ ಹೋಗಬೇಕು. ಅಣ್ಣ. ಎಲ್ಲಿರುವೆ ಅಣ್ಣ ಎನ್ನುತ್ತ ಅಣ್ಣನ ತಾಣವ ಅರಸುತ್ತ ಅಣ್ಣ ಎನ್ನುತ್ತ ಅಣ್ಣನ ತಾಣವ ನರಸುತ್ತ ಅಣ್ಣ ಎನ್ನುತ್ತ ಅಣ್ಣನ ಬುಡುಕುತ್ತ ಮುಂಬರಲು ಅಣ್ಣ. ನಿನ್ನವರ ಕಣ್ಣಾರ ತೂಡು ಬಾಯಿ ನಿಲ್ಕೆ ಪಾದೆಡು ಬಂದಿನ ಆಸೆಣ್ಣ. ಅಣ್ಣ, ನಿನ್ನ ತಂಗಡಿ ಕಾಳಮ್ಮ ಬೈದಲಣ್ಣ. ಅಣ್ಣ, ನಮ್ಮ ಅಪ್ಪೆ ಅವೇತೋ ಸಮಯದಿಜ್ಜ ನಿನ್ನನ್ನು ತೂಡು ಪಂಡದ ಆಸೆಡ್ ಕಾತಂದುಲ್ಲೇರಣ್ಣ. ಅಣ್ಣ, ವರ ತಿಕ್ಕಲಣ್ಣ. ಅಣ್ಣ, ನಿನ್ನ ಮೋಹಕೆದಣ್ಣೆ ವೀರೆ ವರ ತಿಕ್ಕಲ ಬಾಯಿ ನಿಲ್ಕೆ ಪಾತಿಡು ಬಂದಿನ ಆಸೆಣ್ಣ. ಅಣ್ಣ, ಓಲಣ್ಣ. ಅಣ್ಣ, ಓಲ ಓಲಣ್ಣ. ಅಣ್ಣ ಎನ್ನುತ್ತ ಅಣ್ಣನ ಪ್ರಾಣವ ನರಸುತ್ತ ನಡೆದಳು ಅಣ್ಣ. ಬಂದನು ದೊಡ್ಡಣ್ಣ ಎನ್ನುವ ಕುಡುಕನು, ದೊಡ್ಡಣ್ಣ ಎನ್ನುವ ಕುಡುಕ. ಆ, ಆ, ಬಂದನು ದೊಡ್ಡಣ್ಣ ಎನ್ನುವ ಹುಡುಗ ಹುಡುಗ, ದುಗ್ಗಣ್ಣ ಎನ್ನುವ ಹುಡುಗನು ಸುಂದರಿಯೋರ್ವನ ಹುಡುಗುತ್ತ ಅವಳಿದ್ದಿ ಸುಂದರಿ ಸುರಸುಂದರಿ ಸುಂದರಿಯೋರ್ವನ ಹುಡುಗುತ್ತ ಬರಲು ಇಂದಿನ ಬೇಟೆಯು ಒದಗಿತು ಎನ್ನುತ್ತ, ಇಂದಿನ ಬೇಟೆಯು ಒದಗಿತು ಎನ್ನುತ್ತ ಮುದದಿಂದ ಭಾಷಣ ನಗತನ. ಬಂದನು ದೊಡ್ಡಣ್ಣ ಎನ್ನುವ ಹುಡುಗನು ಸುಂದರಿಯೋರ್ವನ ಹುಡುಗುತ್ತ ಬರಲು. ಆ, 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 ದೊಡ್ಡಣ್ಣ ಎನ್ನುವ ಹುಡುಗ. ఏది కుడుకే? ఏది కుడుకే? ಈ ಓಕೆ. ఏమనుకున్నావు? కుడుకలాగా రోజు నీకు. ಓಕೆ ಅಂತೀರಿ. గౌరవ కొరలే, గౌరవ కొరలే. ಕುಡುಕೆತ್ತೆ ಪರನಗ್ಲೇನು ಕುಡುಕೆಂದು ಬಂದ್ರೆ ಉಂಡ. ಓಕೆ. ಪರನಗ್ಲೇನು ಕುಡುಕರೆ ಒಂದು ಬನ್ನರೆ. ಗೌರವ ಶಬ್ದ. ಮದ್ಯಪಾನ ಪ್ರಿಯರು. ಮದ್ಯಪಾನ ಪ್ರಿಯರು. ಎಂಗ್ಲೇನು ಗೌರವ ಉಳ್ಳ ಪಿಳ್ಳೆ. ಓ, ಅಂತ ಗೌರವ ఉంది. ಮಗ ಹೆಂಗೆ? ಸರಿ ನಿಂತ್ಕೊಂಡು ಮಾರ್ರೆ. ಈ ಒಂದು ಗೊತ್ತ ಕಮ್ಮಿ ಅಲ್ಲ. ದಾದಾ ಉಂಡು. ಹ್ಮ್. ಮಾರ್ಕೊಲೆ ಸರಿಜ. ಮಾರ್ಗ ಸರಿ ಇದೆಯಾ? ಮಾರ್ಗ ಸರಿ ಇದೆಯಾ? ಹೋಯ್ತ ಕೇರಳದ ಬಣ್ಣ. ಗೊತ್ತಾ? ಕೇರಳದ ಮಾರ್ಕೊಲು ಸರಿ ಇಲ್ಲ. ಯಾವ್ದು ಆಯ್ತು? ನಮ್ಮಲ್ಪ ಕೂಡ ಅಲ್ಪ ಅಲ್ಪ ಗುರಿಲಿ ಪುನಃ ಮಾಡಿ. ಹಾ, ನಿಜ. ಅಂದಿ. ನಮ್ಮಂತ ದಾದ ಅಂತ. ಐದು ಸರಿ ಅಲ್ಪ ಸದ್ದಿನಿ ಸುರೂಪ ರಾಜಕೀಯದಾಗ್ಲೇನೆ ಕೇಳೋ ಅವಾಗ ಸರಿ ಅವು. ಅವು ಒಂದು. ದಯ ಗೊತ್ತುಂಟಿ. ಹಾ. ಯಾ ಗಾಡಿದ ಬೋನ್ ಆಗೋದು ಶುರು ಮಲ್ಪ. ಎಂತ? ನಿನ್ನ ಶಿರಸ್ತ್ರಾಣ ಉಂಡ ಮಂಡೆಗು ಪಾಡ್ನ. ಹಾ. ನಿನ್ನ ಪುಗೆ ಪೋಪುನು ವಾಂಟೆದ ಪರಿಶೀಲನೆ ಮಲ್ದನ. ಹ್ಮ್. ಐದು ಪಕ್ಕ ಪರವಾನಿಗೆ ಸರಿ ಉಂಡ ಪೂರಕ್ಕೆ. ಹೌದು, ಕುಂಗೆ. ಮೂರು ಸುರುಕು ಮಾರ್ಗದ ಗುಂಡಿನ ಮುತ್ತಿದ್ದ ಮಾರಲು. ಹೌದು ಹೌದು. ಇನ್ನೇ ಪೂರಕ್ಕೆ ಹಾ. ಊಟ ಮುಟ್ಟಿದ ಅಷ್ಟೇ. ಹಂಗ. ಐದುಳ್ಳಿ ಮಗುದ್ರೆ ಒಂದು ಸ್ವಲ್ಪ ಗುಂಡಿ ಗುಂಪು ಉಂಡು. ಹಾ. ಇದು ಚೂರು ಉಂತರೆ ಬಂಗಾಪು ಅಂದ ಮೂಲೊಂಜಿ ಕಂಬ ಉಂಡು ಹಾ ಹಾ ಉಂದೇನ್ ಪತ್ತದ ಉಂತುಗ ಹಾ ತೂಕ ನಂಗೆ ಚೂರು ಉಂಟು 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 ಗೊತ್ತು ಮಾರೆ ಒಂದು ಗೊತ್ತು ಈ ಪೇದ ಕಂಬ ಸರಿ ಅಂದ ಈ ಪೇಡ ಉಂಟಲ್ಲ ಹಾ ಒಂದೇನ ಪತ್ತದ ಉಂಟು ಆಯ್ತು ಗೊತ್ತು ಗೊತ್ತು ಅವಳು ಗೊತ್ತು ಉಂದುಲ ಸರಿ ದಾದ ವರ್ಷದಲ್ಲಿ ಓಯ್ ಹಾ ಯಾನ್ ಹಾ ಕಂಬ ಬಾರದು ಮಾಲಂಬುದು ಅಂದಪ್ಪ ಮೂಲ ಕಂಬನೇ ಮಾಲುಂಡತ್ತ ಕಂಬನಿ ಮಾಡಿದ ನಿಕ್ಕೇರು ಹೊರಪಾದಿರಬಹುದು ಏನ ಕಾಂಡ ಬರ್ಪಾಗುತ್ತೆ ಪ್ರಪಂಚದ ವಿಸ್ಮಯಗಳು ಅಂದ ಆ ನೇ ಮಗೋದ್ರೆ ಓ ಏನಾನು ಕುಡಿಯಿಂದ ಈರು ಬಂಡರು ಅಂದ ಈರು ಬಂಡಿನೇ ತೀರು ಒರಿಯರು ಹಾ ಬಾಕಿದಕ್ಕೂ ಏರಂಡ ಕಂತುಂಡ ಅಂತಿಲ್ಲ ಇತ್ತನೇ ಕೆಪ್ತಂಡ ಹುಲ್ಲಾದ್ರೆ ಹೇಗೆ ಎಂಗ್ಲೆ ಮದ್ಯಪಾನ ಪ್ರಿಯರೊಂದು ಲೆಕ್ಕೋಡು ಗೌರವ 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 ಹೌದೇ ಹಾ ಇಡೀ ರಾಜ್ಯ ನಡಪುಣೆ ಎಂಕಲ್ನ ಗಂಗಾಸರದ ದುಡ್ಡು ಅವು ಒಂದು ಬಕ ತುಗ ನಿಗಲ್ಲ ಯಕ್ಷಗಾನದ ಕಲ್ಲ ದುಡ್ಡು ನಡಪುಂಡ ರಾಜ್ಯ ಅಂದ ಮಾರೆ ವಾ ಮೂಲೆಡು ಉಳ್ಳಾರನ್ನೇ ಗೊತ್ತಾಗುದಿಲ್ಲ ಒಂಜಿ ದಕ್ಷಿಣ ಕನ್ನಡ ಪುಂಡ ಬೇತವಲನ ಉಳ್ಳಾರ ನೀವು ಹಾ ಉಂಡಪ್ಪಿ ಕೆಂಪು ಒಂದು ನಿಕಲ್ನ ತೆರಿಗೆ ದುಡ್ಡು ನಡಪುಂಡ ಅವು ಒಂದು ಎಂಕಲ್ನ ತೆರಿಗೆ ದುಡ್ಡು ಶ್ರಮ ತಿಗಿ ರಾಜ್ಯ ನಡಪುಂಡ ಹಾ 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 ಆ ಅಂಜ ಎಂಕ್ಲೆ ಗೌರವ ಕೊಡೋಡು ಗೌರವ ಅವಣ್ಣ ಜನ ಏರು ಯಾನು ಏರು ಯಾನು ಡೋಗಣ್ಣೆ ಏರು ಡೋಗಣ್ಣೆ ವಾದೋಗನ್ಯ ಈ ವೇಣೂರಿನ ಅಂಡಿಂಜದ ಡೋಗಣ್ಣೆ ಹೂ ಆ ಕುರಿ ದುಗ್ಗಿ ಓ ದುಗ್ಗಣ್ಣೆ ದುಗ್ಗಣ್ಣೆ ದುಗ್ಗನಿ ದುಗ್ಗನಿ ದುಗ್ಗೆ ಬದು ಡೋಗಣ್ಣೆ ದುಗ್ಗಣ್ಣೆ ದುಗ್ಗನಿ ಈ ವೇಣೂರು ಎರಡು ಗೊಂಡಲ ಗೆಲ್ಲಿ ಹಾ ನಮ್ಮ ಪರಿಚಯ ಜನಗಳಿಗೆ ಅಂದ ಇರ್ನಾಂಡೆ ಅನ್ನ ಪ್ರಸಾದ ಬತ್ತಿ ಬಿಟ್ಟಿಗೆ ಶುರು ಅದು ಬಿಟ್ಟಿಗೆ ಎಂಕಲ್ಲ ಎಣ್ಣೆ ಪ್ರಸಾದನೇ ನನ್ನ ಮುಗಿದೀಶ್ ಐದು ಪಕ್ಕ ನನ್ನ ಪ್ರಸಾದ ಅವು ತೀರ್ಥ ಐದು ಹೋಗಿಲ್ಲ ಅಂದ ಹಾ ಅಂದು ಬಾಂಗೋತಾರೆ ಭಾಗವತಿಗೆ ಭಾಗವತಿ ಭಾಗವತೆ ಅಂದ ಅಪ್ಪ ಎಂಕ್ಲೇನು ಕುಡುಕೇರಂದು ಬಣ್ಣ ಎಂಕ್ಲೇ ಬೆಚ್ಚಾಗು ನಿನಗೆ ಬಾಂಗೋತ್ತರ ಬಣ್ಣ ನಿಕ್ಲೆ ಬೆಚ್ಚಾಗು ಗೊತ್ತಾ ಹಾ ನೇ ಒಂಜಿ ಪರ್ಪುನಾಗಿ ಆತು ಬೆಲೆ ಉಂಡು ಪನ್ಪುನ ನಿಕ್ಲೆ ಗೊತ್ತುಂಡ ಇಂಚಿನ ಒಂಜಿ ಪರ್ಪುನೆ ಟಿಪ್ಪುನ ಲಾಭ ಇವೆಂತ ಉಯ್ಕ್ಲಚ್ ಲಾಭ ಲಾಭ ಗೌರವ ಅಂದ ಮಾರೆ ಯಾನಿಗೆ ಲಾಭ ಬಂತು ನಿಮಗೆ ನಾನು ಪರ್ಪನೆ ಅಂತ ಅಂದ ಪರ್ಪುನಾಯ ಗೌರವ ಎತ್ತುಂಡಿ ಇಂಚ ಮಾತೆಲ್ಲ ಅಂತಾರೆ ಪರ್ಪುನಾಗ್ಲೇ ನಾಯಿಲೆ ಸಾಧ್ಯತೆ ಅಲ್ಲ ಅವಕ್ಕೆ ಅಂದಪ್ಪ ಅಂಡ ಪರ್ಪುನಾಗ್ಲೇ ಗೌರವ ಗೌರವ ಉಂಡ ಜನ ಬಂತು ಉದಾಹರಣೆ ಬಂತು ಒಂಜಿ ತಿಂಜ ಒಂಜಿ ಯಕ್ಷಗಾನ ಕಾರ್ಯಕ್ರಮ ಒಂದು ಬಂಕ ಹಾ ಅವಳು ತಿಂಜ ಸಭೆ ಕೊಡ್ತುಂಡು ಹಾ ಕುಲ್ಲೆರೆಗು ಕುರ್ಚಿ ಇಚ್ಚಿ ಅಂದ ಇಲ್ಲ ಕೆಲ ಜನ ಉಂತೊಂದು ಅನ್ನಿಲ್ಲ ಅಂದಪ್ಪ ಅಕ್ಲೆ ನೇರಲ್ಲ ಮೋಸನಗಲಲ್ಲ ಅಂದ ಎನ್ಪುನಗಲು ಅವೇ ಎಣ್ಣಲಾಕಂತ ನಾ ಆ ಸಭೆ ನಡುಟ್ಟು ಬರ್ತದೆ ಹಾ ಏ ಏನು ಇಂತ ವ್ಯವಸ್ಥಾಪಕರನ್ನು ಬಂಡ ಹಾ ಪಾರೊಂದು ಬತ್ತಾನ ಬಲೆ ಕುಲ್ಲೆ ಬಲೆ ಗಲಾಟೆ ಮಲ್ಕೊ ಜೊತೆಗೆ ಉಪದ ಗೊತ್ತಿ ಗೌರವ ತುಲೆ ಗೌರವ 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 ಅಪಗ ಪರಂದನಾಯಗಿತ್ತಿನ ಬೆಲ್ಲ ಭರ್ತನಾಯಗು ಅಂದಿಯ ಎಂಕ್ಲೇನ್ ಕೊಡಲುಡು ಕುಲ್ಲವೆ ಹಾ ಕುಲ್ಲದಾಯ್ನೆ ಕುಲ್ಲ ಗೊತ್ತ ಅದು ಒಂತೆ ಕೊರತು ಕುಲ್ಲ ಒಂಕುಲ್ಲ ಹಾ ಕುಲ್ಲದಾಯ್ನೆ ಬಕ್ಕಲ್ಲ ಚೊರೆ ಮಲ್ತೊಂದಿತ್ತಿನ ಪಕ್ಕ ಕೊಡಲುಡು ಕುಲ್ಲವೆ ಸರಿ ಇಲ್ಲ ಅವಳು ಓಲು ಓದು ನಿಗಮ ಬಲ್ಪುದ ಕೇಂದ್ರ ಆ ಕುರು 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 ಶಬ್ದ ಹಾಕೊಂಡತ್ತ ಅಂದ ಅದೇ ಲೆತ್ತೋದು ನಿರ್ಮಲ ಕುಲ್ಲ ಹೌದು ಒಂದು ಅಲ್ತ ಶಬ್ದ ಉಂಬೇನ ಶಬ್ದ ಬಿರಿಯಾಗ ಇಂಚ ಏನಾರ ಇಚ್ಛೆ ಹಾ ಬಾಕಿದಾಗ್ಲೆ ಗೊತ್ತಾಯ ಅಂತೆ ಅಂತೆ ಅಂಚ ಅಲ್ಪ ಲೆತ್ತೊಂದು ಬಾಡ್ವೆ ಬಕ ಅಲ್ಪ ಅಲ್ಪ ಯಕ್ಷಗಾನದ ಅಲ್ಪ ರಡ್ಡು ಕುಡಿಕಲು ಬೋರ್ಡ್ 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 ಅವು ಕಲೆ ಸಭೆ ಅಂದಪ್ಪ ಅಂಚ ಭಗವತರ ಎತ್ತುಲೆ ಪರಂಗನಾಯಕ ಇಜ್ಜಂದನ ಗೌರವ ಪರನಾಯಕ ಬರ್ತದೆ ಅಂದ ಐಕೆ ಕನ್ನಡದ ಒಂಜಿ ಪಾತ್ರ ಬಂತಾರೆ ಗೊತ್ತುಂಡೆ ಇಂಚ ಕುಡಿಯದೆ ಬಂದರೆ ಕಡೆಗಣಿಸಿ ತಡೆವರು ಹಾ ಕುಡಿದು ಬಂದರೆ ಪದವಿತ್ತು ಪದಜಲವ ಕುಡಿಯಲಿ ಹಾಡು. ಈ ಸಾಹಿತ್ಯ ಓದ್ತಾತೀನಿ ಮಾರೆ ಯಕ್ಷಗಾನ ಯಕ್ಷಗಾನದ ಯಕ್ಷಗಾನ ಅಂತ ಯಕ್ಷಗಾನದ ಮರಳು ದಿನ್ಯ ಉಂಟು. ಪೌರಾಣಿಕ ಪೌರಾಣಿಕ ಹಾ. ಸಾಮಾಜಿಕ ನಂಕಾತೆ ಅಂದ ಪೌರಾಣಿಕ ಕಥಾ ಬಗಲಾಯ್ಕ ಅಂದ ఒక ಯಕ್ಷಗಾನದಲ್ಲಿ ನಮ್ಮ ಇಪ್ಪುಂದಾಯಿ ಬೇರೆ ಅದ್ರಡಲೆ ಮುಟ್ಟ ಅವಲಿ ಇಪ್ಪು ಯಕ್ಷಗಾನದಲ್ಲಿ ಗೊತ್ತಾ ಐದು ಒಕ್ಕ ಪೀರಿ ಉಂಡತ್ತ ಬಕ್ಕ ಇಲ್ಲಡೆ ಬಾಬು ಹಾ ಇಜಿನಂಡ ಇಲ್ಲಡೆಗೆ ಸುಮ್ಕೆ ಕೊಂಡ ಇಲ್ಲಡೆ ಮಹಾಭಾರತ ಸುರ ಯಕ್ಷಗಾನದಲ್ಲಿ ಮಹಾಭಾರತ ತೋದು ಪಿರ್ನೆ ಇಡ್ಬೇಕು ಇಲ್ಲಡೆ ಸಮಾಧಾನ ಹೌದು ಹ್ಞೂ ಬಕೋ ಹಾ ಅವಲ ಎನ್ನ ಬಿಡ್ಲೆ ಸೈಯಡಿ ಹಾ ಕೆಲವು ಮದಿಮಯನಗಳ ಅವಸ್ಥೆ ತೂಂಡ ಅಂದ ನರಮನೆಗೆ ಬರ್ಚಿ. ಹೌದೇನೆ ಮಾರೆ? ಹ್ಞೂ, ಯಕ್ಷಗಾನ ಸ್ವಲ್ಪ ಅಲ್ಪ ಅಲ್ಪ ತಿರ್ಕೊಂಡು ಪುಣೆ ಮಾತಿನದಾಕನ ಬುಡೆದಿನ ಬಂಡ ಸಮಸ್ಯೆ ಐತಿ. ಅಂದ. ಸಮಸ್ಯೆ ಅಂದ ಬಂಡ ಬುಡೆದಿತ್ತ. ಎಂಚೆಯೋ? ಇದೇ ಮದುವೆ ಆಯ್ತದೆ. ಇಜ್ಜಪ್ಪ. ಹ? ಇಜ್ಜಿ, ತೋಂದಿಲ್ಲ, ಸರಿಗತ್ತಾಗುದು. ಈ ದಾದೇನ್ ತೋಪು, ಈರು ಪೊಣ್ಣನ್ ತೋಪುನ, ತೇರೇರ್ನ ಬುಡೆದೇನ್ ತೋಪುನ? ಇಜ್ಜಿ ಮಾರೆ, ಛೆ. ಹ? ಶಾಂತಂ ಪಾಪ. ಶಾಂತಂ ಪಾಪಂ ಮೂಜಾರ ಹಿಡ್ದು ಆಚಾರ ಮತ್ತೆ ಇಜ್ಜಿ. ಇತ್ತೆ ಶಾಂತಂ ಪಾಪ. ಒಂಜಾತು ನೀವು. ಒಂಜಾತು. ತುಂಬುದೇ. ಒಂಜಾತು. ಒಂಜಾತು. ಮೂಲ ಪೂರ ಪತ್ ಪತ್ ಆದೇ ಕುಲ್ದನೆ. ಅಂಚಪ್ಪ, ಒಂಜಾತು ಅಂದ. ಒಂಜಾತನ ತಾವು ಪುಣ್ಯ ಇರನ. ಅಂದ. ಇಲ್ಲ, ಕೆಲವು ಜವನರೆ ನಂಗ್ಲ ಪೊನ್ ತಿಕ್ಕಂದೆ ಮೂಲ ಬ್ರಹ್ಮಚಾರಿ. ಅಲ್ಲ. ಒಂಜನ ಈ ವರ್ಷ ಅಂದ್ರು ಮದ್ವೆ ಮಾಡು. ಇಲ್ಲಿ ಒಳ್ಳೆ. ಅವಲ್ಲೇರಪ್ಪ. ಅಂದ. ಬುಲೆ ಬುಡೇದಿಂದ ಬಂದ ಸಮಸ್ಯೆ, ಸಮಸ್ಯೆ ಬಂದ ಬುಡೇದಿಂದ ಬಂಡತಿ. ಹಾ ಹಾ ಈರೆಗಪ್ಪಗ ಬುಡೇದಿರ ದಾವ ಸಮಸ್ಯೆ ನಿಜ. ಇಜ್ಜಪ್ಪ ದಾಲ. ಇರ್ಲ ಇರ್ಲ ಬುಡೇದಿಲ್ಲ ಬಾರಿ ಅಂತ ಇರಲ್ಲ. ಅನ್ಯೋನ್ಯವಾದಿಲ್ಲ. ಎಂಕದ ಧೈರ್ಯ ಬರ್ತದೆ. ಹೌದಾ ಹೇಗೆ? ಈರಿರ್ನ ಬುಡೇದಿರ ನಿಜವಾದ ಎಟ್ಟೇಳಿತ್ತಾರ ನಾಂಡ. ಹಾ. ಈ ರಾತ್ರಿ ಈರ್ದಾನೆ ಮೂಲು. ಇಂಚ ಒಂದು ಕೊಟ್ಟು ಬಾರಿ ನಿಂತ್ಕೊಂಡು. ಹೊತ್ತು ಬೋಡ ಅವು ಕಣ್ಲಿ. ಐತೆ. ಹೊತ್ತು ಬೋಡ ಅಂದ್ರೆ ಮುಲ್ ಕೆಲವು ತಿರುಗೊಂದು ಅಂತಂತ ಪಾಡು ಮುಲ್ ಪಾಡರೆಗೆ ಭಂಗ. ಅಂದ. ಒಡೆಯಡೆ ಹೋದ್ ಪಾಡು. ದೂರ ಬಿಡು. ಮುಲ್ ಪಾಡು ಹಿಡಿದು ಮನೆ ಬಂದ ಹುಲ್ಲು ನೆಡ್ಡೆಂದು ಕೆಲವು ಆತ ಸಮಸ್ಯೆ. ಅಂದ. ಅಜ್ಜ ಬಂಗೋತಾರೆ. ಬಾಗೋತಿ. ಬಾಗೋತಾರೆ. ಹಾ. ಕುಡಿಯೋದಿನ ಸಮಸ್ಯೆ ಮಾತೆರೆಗಳ ಇತ್ತು ನಾವೇ. ಅಂದ. ಈ ಜನ ಏರಲ್ಲ ಇತ್ತು. ಅಂದ. ಅಂಡ ಒಂಜಿ ಬಂದ್ಬಿಟ್ಟಿರಲಿ. ಹಾ. ಪರ್ಪುನ ಐತೆ ಲಾಭ ಐಕ ಬೋಡೋದು ಏನು ಪರ್ಪು. ಅದು ಲಾಭ ಇಂಚಿನ ಮಾರಿ ಗೌ ಇರುತ್ತೆ. ಗೊತ್ತೈತೆ. ಇಜ್ಜಪ್ಪ. ಸುರುತ್ತ ಲಾಭ ಅದಕ್ಕೆ. ಹಾ. ಗಡಂಗದಾಯಕ ಲಾಭ ಉಂಟು ಬೆತ್ತೈತೆ. ಹಾ ಹಾ ಅಂಡ ಪರ್ತಿನಾಯಕ ವ್ಯಕ್ತಿಗತವಾದ ಲಾಭ. ಇಂಚಿನ. ಸುರುತ್ತ ಲಾಭ. ಹಾ. ಅಲ್ಪ ಅಲ್ಪ ಕೇಂದ್ರೀಪರಣಿಕೆ. ಹಾ. ಮಧ್ಯವರ್ಜನ ಶಿಬಿರ. ಅಂದ ಅಂದ. ಮದ್ಯದಿಂದ ಆಗುವ ದುಷ್ಪರಿಣಾಮಗಳು. ಅಂದಪ್ಪ. ಏರಾಂಗ್ಲ ಮದ್ಯದ ಪುಣೆ ಎಡ್ಡೆ ಪರಿಣಾಮದ ಬಗ್ಗೆ ಪಾತಿರದಿರ. ದಾದ ಎಡ್ಡೆ ಪರಿಣಾಮ? ಏನ್ ಪಂಡ? ಅಂದ. ಸುರುತ್ತ ಲಾಭ ಒಂಜಿ ಪರ್ಪುನಾಯಗ್ ಹಾ. ಯೌವನ ಒರೆವು. ಅಂದ ಮಾರೆ. ಆಯ ಪರಬ್ಯಾಪು. ಎಂಚೆ? ಪರ್ಪುನಾಯ ಪರಬ್ಯಾಪು, ಯೌವನ ಒರೆವು. ಹೌದು, ಎಂಚೆ? ತುಲೆ ಇತ್ತೆ ಪರಬ್ಯಾಪು ಬಣ್ಣಗ ಒಂಜಿ ನಾಲ್ ಕುಜಲ್ ಪರಂದೋಡ. ಬೊಕ? ಪರ್ಪುನಾಯನ ಕುಜಲ್ ಪರಂದುಂಡ. ಅಂದಿಲ್ಲ. ಪರಂದುನೇ. ಹೌದಾನೆ? ದಯ ಪರಂದುಜಿ. ಲೇದು? ಐರು ದುಂಬೆ ಅಂಬೆ ಪೋಪಿ. ಹೌದಾನೆ? ಪರಂದುನ ಪ್ರಶ್ನೆ ಇಜ್ಜಿ. ಓಡಿ ಪಾಡ್ನ. ಯೌವನ ಒರಿಜ. ಅವನ. ಯೌವನಡೆ ಪೋಯಿಜೆ ನಮ್ಗೆ. ಹಾ. ಬೊಕ ಅವು ಲಾಭ ಅತ್ತಿ. ಅವನ. ಪರಬ್ಯಾಗ ಅವು ನಗರ ನಗರದ ಸೈಪುಣೆಗೆ. ಇಂದಲ ಪಕ್ಕ. ಬೇಗ. ಅಂದ. ಕುರುಂಜಿ ಲಾಭ. ದಾದಿಯೋ? ಈ ಪರಂಗನಾಯಿಗೆ ವರ್ಷಕ್ಕೊಂಜಿ ಕಾಯಿಲೆ ಬರ್ತದಂದ. ಅಂದ, ಕೆಲವು ನಮ್ದವರು. ಆ ಪರಂಗಲ್ಲಿ ಕೆಲವರೇ ಕೂಡ ಈ ಪ್ರಪಂಚದ ಗುಣಮಲ್ಪರ ಸಾಧ್ಯ ಆವಂದ ನೆಂಚಿನ ಕೆಲವು ಕಾಯಿಲೆ ಬರ್ಪುನಲ್ಲ. ಬರ್ಕೊಂಡು ಬರ್ಕೊಂಡು. ಅವೇ ಬರ್ಪುನಾಗ್ಲಿಗೆ ದಾದಾಳು ಒಂಜಿ ಶೀತ ಸಂಕಟ ಬರ್ಪುನ. ಇಜ್ಜಪ್ಪ. ಒಡೆ ಮುಟ್ಟ ಕೇಂದ್ರ ಸಾಮಾನ್ಯ ಶೀತ ಜ್ವರ ಎಲ್ಲ ಬರ್ಪುಜಾಗ್ಲಿ. ಅಂದ ತಂದೆ ಮಾರೆ. ಹಾ, ದಯ ಬರ್ಪುಷಿ. ಜನ ಬರ್ಬೋದು. ಅಕ್ಲೆ ವಾಸಿ ಬರ್ಪುಷಿ. ಅಂದ. ಒಲಾಂಡ ಭಕ್ತಂಡ. ಮತ್ತಿಂದ. ಒಲಾಂಡ. ಹಾ. ಹೊಟ್ಟೆ ಅಂಡ ನಾಲ್ಕು ಕಲ್ಲು ಹೊಟ್ಟೆ ಹಾಕೊಂಡು ಗುಂಡ. ಹಾ. ಬೇಡ್ತಿದ್ದಲ್ಲ ಶೀತ ಬರ್ಪುಜಿ. ಅವ್ವ ಹಾಕೊಂಡು. ಅತ್ತ ಅವು ಏನ್ ಮಲ್ಲ ಸಂಗತಿನ ಬಂದ್ವಿ. ಅಂದ. ಆ ನಮ್ನೆ ನೀರು ಇಪ್ಪನ ಕೊಡಪಣನೇ ಹೊಟ್ಟೆ ಹಾಕುದಿ, ಈ ನಮ್ನೆ ನೀರು ದಂಗ ಅವನ ಕಲ್ಲು ಹೊಟ್ಟೆ ಅನ್ನೋ. ಅಂದಪ್ಪ. ಅವು ಹೊಟ್ಟೆ ಆಡು ಮಲ್ಲ ಸಂಗತಿ. ಅಂದ ಅಲ್ಲ. ಅಲ್ಲಿ ದಂಗ ಬೇರೆ ಅಂತ ಹೋಗಿ ದಂಗಾಲೆ ದಂಗಾಲೆ ಎಲ್ಲ ನೀವು ಹೊಟ್ಟೆ ನೆಡ್ಬೇಕು ಗೊತ್ತಾ ಅವ್ನು. ಅಭಿಮಾನಿ ಉಂಟು ಕೋಲ್ಕೊಂಡು. ಹಾ? ಕೋಲ್ಕೊಂಡಲ್ಲಿ ಅಭಿಮಾನಿ ಉಂಟು. ಅಂದ್ ಬಕ ಕಲ್ಲು ಹೊಟ್ಟೆ ಹಾಕಿ ಒಂದು ಇಂಚ ಗೊತ್ತಾಗ್ಕೊಂಡು ಗೊತ್ತುಂದಿ. ಹಾ. ಸುರುತ್ತ ಸೂಕ್ಸ್ ಕಾರ್ ಬಾಪರೆ ಸುರ. ಹಾ. ಇತ್ತೆ ತಾಟಿ ಬೊಟ್ಟನಾಗ ಲೋಡ ಕಾರ್ ತುಲೆ ಅಲ್ಲಿ ಪಡೆದು ಗೊತ್ತಾಗ. ಅಂದಪ್ಪ. ಇದು ಸರಿ ఉంటుందా ಕಾರ್ ಬಾಚಿಸಿಂದ ಸುಮ್ಮನೆ ಊರಾಡಿ ಸರಿ ఉంటుందే. ಅಂದ. ಸುರು ಬಂದ ಅವು ಲಾಭ ಸೀಕ್ ಬಡ ಖುಷಿ ಕೊಂಚ ಲಾಭ. ಹಾ. ಪರ್ನೆ ಕೊಂಚ ಇಲ್ಲ ಅಡಿತ್ಯಂಡ. ಹಾ. ಆ ಇಲ್ಲ ನಾಯಿದಾಗತ್ತಿ. ಅಂದ, ಹೌದು, ಆಯ್ನ ನಾಯ. ಈ ಪರ್ನಾಯನ ಒಂಜಿ ಇತ್ತಿಲ್ಲ ಇಲ್ಲಡೆ ಬೋನಗನೇ ಕಡೆಸುಂಡು. ಹಾ. ಎಂತೂ ಬಾಕಿ ಬಾಡಿ ಇಪ್ಪಲ್ ಕುಡಿಯಲಿ. ಅಂದ. ಇಂಬೆ ಜಗಲಿಯೇ ಗತಿ ಬಕ್ಕ. ಹ್ಮ್. ಜಗಲಿ ಜೆತ್ತೊಂದು ಮೆನ್ನ ಸುರುವೆ ರಾತ್ರಿ. ಹಾ. ನೇ ಜೋಕಲಿಗೆ ನೊಪ್ಪು ಪಾಡಿನది. ಎದೆ ಸೊರಪು ಒಂಚೂರು ತಂಜನ ಪತಂಬಲದೆ. ಹಾ. ನಾಯಿದ ಲಕ್ಕ ಇಡೀ ದಿನ ಬಾಂಗುತ್ತೀವಿ ಅಂದ್ರೆ. ಅಂದಪ್ಪ. ಜಗಲಿ ಎತ್ತಿನ ನಾಯಿಗೆ ಅನುಮಾನ. ಹಾ. ಏನ್ ನಾಯ ಒಮ್ಮೆ ನಾಯಿ. ಹೌದು. ఒక ಕುಡಂಜಿ ಸೂಕ್ಷ್ಮ ಉಂಟು. ಹಾ. ಪರ್ನಕಲ್ಲ ಇಲ್ಲಡಿತ್ತ ನಾಯಿ ಕುರೆ ಪೂಜೆ. ಹೌದಾನೆ. ಬಾಕಿದಕಲ್ಲ ಇಲ್ಲಡ ಮಾತ್ರ ನಾಯಿ ಕುರೆ ಪೂಜೆ. ಅಂದು ಮಾಡ ಹೌದಾನೆ. ಪರ್ಪುನಗುಲಿತ್ತಿನ ನಾಯಿ ಇಲ್ಲದ ನಾಯಿ ಕುರೆ ಪೂಜೆ. ಅಂದ. ದಯ ಕುರೆ ಪೂಜೆ. ದಯ ಕೊರತೆ. ಇಲ್ಲದ ಯಜಮಾನನೇ ಕುರೆ ತಂದಿತ್ತು, ನಾಯಿಗೆ ಅವಕಾಶ ನಿಜ್ಜಿ ಕುರೆ ಪರೆ. ಹೌದಾನೆ. ಅವು ತೂಕುಂದ ಯಾನವರ ಕುರೆ ಪಾಡ ಕುರೆ ಪಾಡ ನಾಯಿ ಕುಂಬೆ ಪುರುಷತ್ ಕೊರನೆ. ಅಂದ. ಅವು ತುಲಿ ಅವು ಪೂರ ಲಾಭ ತುಲಿ. ಹೌದಾ. ನಾಯಿಗೆ ಉಪಕಾರ ಆಯ್ತು. ಹಾ. ಬಕಲ ಉಂಟು ಪನರೆ ಕೊಂಡ. ಅಂದ. ಹ್ಮ್ ಅಂದ್ರೆ ಹಾ. ಒಂಜಿ ಬರ್ಪುನಗುಲು ಅಲ್ಪ ಸ್ವಲ್ಪ ಗಾಡಿದಡಿಕ್ಕು ಮಾರ್ಗೋಡು ಬೆಟ್ಟ ಗುಡ ಮಲ್ತೊಂದು ಓಲೋಲ ಗಟಾರದ ನೀರಿಗೆ ಬುರ್ದು ಎಂಚೆಂಚ ಸೈತನ ಕೇಂದ್ರ. ಅಂದ. ಹುಚ್ಚು ಚುಚ್ಚಿದ ಸೈತನ ಕೇಂದ್ರ. ಅಂದು ಮಾಡ. ಪರ್ನಗ್ಲೆ ಹುಚ್ಚು ಚುಚ್ಚಿದ. ಹೌದಾನೆ. ಪರ್ನಗ್ಲೆ ಹುಚ್ಚು ಚುಚ್ಚುನೇ ಜಿ ಈ ವಿಶ್ವನೇ ದಾಖಲೆ. ಹೌದಾನೆ. ದಯ. ದಯ. ಪರ್ನಗ್ಲೆ ಹುಚ್ಚು ಚುಚ್ಚರ ಆಪುಂಡಿ. ಹೌದಾನೆ. ಹುಚ್ಚು ಚುಚ್ಚೋಡು ನೋಡ ಜಿಡೆದಿರ್ಪು. ಅಂದ. ಜಿಡೆದಿರ್ತು ಒಡೆ ಕೂಡ ಕೊಡು. ಅದು. ಮೊರಂ ಪುಡ್ತಿರ್ತು. ಹಾ. ಪರ್ನೈನ ಕಾರು ಚುಚ್ಚರ ಆಪುಂಡಿ. ఆయన వర దుంపు వర వర దుంపు. ಅಪ್ಪ ಈ ಹುಚ್ಚುಗು ಜಿಡಿದೆಲ್ತು ಒಂಬು ಒಂಬುದೇ ಸಾಕ. ಈನೇ ಕೊರ ಈನೇ ಕೊರ ನಿಮ್ಮ ಮಾರಿ ಸೈಕೇ ಪೋಡಮ್ಮಿನ ಬಜ್ಜ ಹಣ್ಣು ನೆಲಕ್ಕು ತುಚ್ಚಿದ ಐತಾತೆ ಹೋಗು. ಏನು ಮಲ್ಲ ಲಾಭ. ಒಳ್ಳೆ ಲಾಭ. ಅಂದಪ್ಪ. ತುಲಿ ಓಲೋಲ್ ಮತ ಕತ್ತಲೆಡು ಅಲ್ಪ ಅಲ್ಪ ಬೂರು ಒಂದು ಕಾಂಡಲ ಒಂದು ಬರ್ಪೇರಿಲ್ಲ. ಅವ ಗುಡ್ಡೆಲ್ಲ ಬರ್ತೀವಿ ಮಾಡು. ದಾಲ ಯೋಲಂಡ ಮುಕ್ಕು ಮುಸುಂಡು ದರಿ ಉಂಡು ಗುಂಡ. ಅಂದ. ಮುಕ್ಲೆ ಹುಚ್ಚು ತುಚ್ಚುನೇ ಜೋ ಕಂಡಲ್ಲಿ ತುಚ್ಚು. ಅಂದ. ಅವೇ ದಾಲ ಬರಂದೆ. ತುಚಿಂದವಲ್ಲ ಬಡಿಗೆ ತುಚ್ಚುಡಿ ಇಲ್ಲ ಗರ್ವು. ಅದು ಮಗ ಹುಚ್ಚು ಹುಚ್ಚು ಹುಚ್ಚೆ ಸೈಯು. ಅಂದ. ಆತ ವಿಷಾಂದೊಂದೆ ಪಕ್ಕದಲ್ಲಿ ದಾಲ ಬರನ್ನಕುಲು ಶಿಸ್ತುಡು ಸಾಧಿದ ಬಣ್ಣಗ ಅಕ್ಲಿಗೆ ಕನ್ನಡಿ ತುಚ್ಚು. ಅಂದಪ್ಪ. ಎಂತಲೇ ತುಚ್ಚು. ಅವು. ತುಚ್ಚು ಯಾವ ಅವು ಲಾಭನೇ. ಹೌದಾ. ఒక ಪನರೆ ಬೊಂಡ ದಿಂಜ ಉಂಡು ಭಾಗವತರೆ. ಅಂದ. ಹಾ ಒಂಜಿ ರಡ್ಡತ್ತು. ಹಾ. ಎತ್ತ ಬಗ್ಗೆ ಕಾಲಮಿತಿಗೂ ಪೂರ ಪನ್ಪುನ ಕಾಲಮಿತಿ ಕಮಾಂಡ್. ಇದು ಪೂರ ಸಪ್ತಾನೆ ಮಲ್ಪೊಡು. ಹಾ. ಪರ್ಪುನಗಲ್ಲ ಬಗ್ಗೆ ಆತ ವಿಷಯಲುಲ್ಲ. ಅಂದ. ಅಣ್ಣ ಯಾನ್ ಬರ್ಪುಂದೆ. ಅದೇ. ಮಂಡೆ ಚಾಪುಡಿ. ಮುಂದೆ ವಚ್ಚನ ದಾದ ಮದೆ ಆತ್ಮಲ ಮುಂದೆ ವಚ್ಚ. ಎಂಕ್ ಒಂಜೇ ಒಂಜಿ ಪೊಣ್ಣು ದಿಕ್ಕದಿಚ್ಚೆ ಮದಿಮೆ. ಅತ್ಯ ಈ ನಮೂನೆ ಗೊತ್ತುಂಡು ಗಂಗಂಡ ಏರ್ ಕೊಡುವ. ಈ ನಮೂನೆ ಮೂಗು ಊಟ ಬಾಡಿಯಲ್ಲ. ಏರ್ ಕೊಡುವ ಪೊಣ್ಣು. ಏರ್. ಏರ್ ಕೊಡುವ. ಕೊಲ್ಬೇರಂದ. ಬೊಕ್ಕ. ಉಂತುಲೆ. ಹಾ. ಬಣ್ಣ ಬರನಾಗ್ಲೇದು ಪೊಣ್ಣು ದಿಕ್ಕುಜಿನ. ಇಜ್ಜಪ್ಪ ಏರ್ ಕೊಡುವ. ಉಂತುಲೆ ಉಂತುಲೆ. ಹಾ. ತುಕಾ ಮೂಲ ಪಂಜನಕ್ಲು ಪೂರ ಏರ್ನ ಕಂಡ ನೆಡ್ಲು ಪರ್ಪುಜರ ಕೈದೆರಪು ಒಂಜಿಲ ಇಜ್ಜ. ಏರ್ ಗೊತ್ತು ಮಾರ್ರೆ. ಇತ್ತ ಬರ್ಚಿ ಇತ್ತ ಬರ್ಚಿ ಯಾನ್ ಕೇಳಿ ಕೂಡ ಇತ್ತ ಹುಚ್ಚುದಲ ಇತ್ತ ಹುಚ್ಚುದಲಕ್ಕ ಮಾಂಟಿರದ ಮೆಲ್ಲ ಕೈ ಯಪ್ಪೋ. ಹೌದು. ಹಾ ಅತ್ತಿ ಇತ್ತ ಬಂದ್ಲೆ ಮುಗುಲ್ ಪೂರ ಮದ್ಮೇದ ಹುಲ್ಲಾಗ್ಲತ್ತ. ಅಂದಪ್ಪ. ಮುಗುಲ್ ಪೂರ ಪಕ್ಕ ಕಂಡನೆಲ್ ಪೂರ ಬರ್ಪುನಾಗ್ಲತ್ತ. ಅವರು ಮೆಲ್ಲ ಅವು ಆದಿತ್ಯ ಮೆಲ್ಲ ಕೈ ತೆರ್ತೀನಿ ಇಂಚ ಬಂದಿದ ಇವತ್ತು ಓಲ ಕಂಡನೆ ಕೊಡ್ತೀನಿ ಆಮೇಲೆ ಕೈ ತೆರ್ತೀನಿ. ಇದು ನಿಜ ಬರ್ಪುಜರ ಅಂದದೆ ನಿಜ ಬರ್ಪುಜರೆ ನಿಜ ఆయన ಆತು ಬೇಗ ಎಂಕಲ್ಲ ಸಂಘ ಸೇರ್ಲಕ್ಕ ಒರಿಯರು ಏನ್ ಪತ್ತ ನಿಂತು ಇಂಚಿನ ಆವು. ಒಂಜಿ ಒಂಜಿ ಸಂಘ ಮಲ್ಪೊಡು ನನ್ನ 10 ಜನ ಸದಸ್ಯರನ್ನು ಕೊಡು. ಅಧ್ಯಕ್ಷರೇರು ಕಾರ್ಯಾಧ್ಯಕ್ಷರು ಕೋಶಾಧಿಕಾರಿಯರು ಒರಿಯರೇನು ಪತ್ತ ಇಂಚಿ ಸಂಘ ಮಲ್ಪುಂಡು. ಅಂಚ ಅದು ಇತ್ತಿನ ಸಂಘ ಒಂಜಿ ಸದಸ್ಯತ್ವ ಸೇರ್ಪಡೆ ಮುಗಿಂದೆ. ಇದುಲೇ ಈತಿ ಜನ ಪದ ಬರ್ತನಗುಲು ಎಂಕದಾನೆ ಪೊಂದು ತಿಕ್ಕುಜಿ. ಆ ಅವು ಬೇತೆ ವಿಷಯ. ಪರ್ಪುನ ಪ್ರಾಮುಖ್ಯತೆ ಆಯ ಕುಟುಂಬ ಸಂಸಾರ ತೂಪೇನ ಪನ್ಪುನ ಪ್ರಾಮುಖ್ಯತೆ. ಕಂಡನೆ ಬುಡದಿ ಈಗ ಗಲಾಟೆ ಬರ್ರೆವಲ್ಲಿ ಸಂಸಾರೋಡುಂಡತಿ ಒರಿಯನ್ ಒರೆನ್ ಬುರ್ದು ಕೊಲ್ದು ಏರು ತಾಂಗೋದು ಬರ್ಪೇರ ಆ ಸಂಸಾರ ಸುಖಿ ಸಂಸಾರ. ಎನ್ನ ಮೇಲೆ ನಿನ್ನ ಮೇಲಿಂದ ಬಂಡ ಬಕೊರಿಯ ಮೇಲಿದ್ದು ಇರ್ತಿ ರಡ್ಡು ಜನ ಜಲಕ ಬೇಕದೈತ. ಅಂಚಾರವಲ್ಲಿ ಅಂಚಾರ ಯಾನಿ ಮೆಂಜಿ ಪೊಣ್ಣನ್ ತೂಪೆ ಎಂಕ್ ಇನ್ನೊಂದು ತೀರ್ಮಾನ ಬರ್ತೇನೆ ಅಂದ್ರೆ ಪತ್ತನ ಬೈದೆ. ಓಯ್ ಅವು ಅಡಿಗೆ ಗೊತ್ತುಂಡೆ. How ಒಂದು ಗೊತ್ತು ಜೊತೆ ಒಂದು ಕೆಲವು ಜನಕ್ಕೆಲ್ಲ ಗೊತ್ತು ಇಜ್ಜು. ಪರ್ಪುನಗಳೆಲ್ಲ ಗೊತ್ತು ಇಜ್ಜು. ಉಪ್ಪಿದೆತ್ತೊನ್ನ ಅಡಿ ಕೊಂಜಿ ಪೆಟ್ಟು ದರ್ಪುನೆ ಮಂಡೆ ಬಿಟ್ಟು ಕೂತೆ ಮತ್ತೆ ಮಾತೆಲ್ಲ ಅಡಿಕ್ಕು ಹುಟ್ಟುಂದಾಯ ಪರೋಡು ದುಂಬು. ಪರೋಡು ದುಂಬು ನಮ್ಮ ಕುಟ್ಟುಂಡ ಬರ್ತದೆ. ಪನ್ನೆರಡು ಅವೇ ನಮ್ಮನ್ನು ಕುಟ್ಟೊಂದಿಲ್ಲ. ಕೈಲ ಹೋಗಿ ಇಂಚ ಓಡೇಡೆ ಹೋಗಿ ಸುರುಕಂಜಿ ಬಿಡದೆ ಬನ ಬಕ್ಕ ಅಂಚ ಚಪಿದಾಡ್ನಲ್ಲಿ ಗಂಗಸರತ್ತುಲಿ. ಇಂಚಿನೆಟ್ಲ ಬರ್ಪುಂಡಿತ್ತೆ. ಇಂಚಿನೇಟ್ ಬರ್ಪುಜಿ ಇಂಚಿಗೆ ಬಣ್ಣಗ ಪೂರ ಇಂಚಿನೇಟೆ ಬರ್ತಾರೆ ಬೇತಾತನ ಉಲಾಯ ಮಾಡ್ತಿರೋ. ಈಗ ಕೆಲವು ಜಾತಿಗೆ ಕೆಲವು ವ್ಯತ್ಯಾಸವಲ್ಲ ಅಂಚತ್ತಿ ಒಂದು ಯಕ್ಷಗಾನ ಕೂಗ್ತಾನೆ ಯಕ್ಷಗಾನ ಒಂಜಿ ಕಡೆ ದೇಮಾತ್ಮ ಪುರುಷಂಗ. ದೇಮಪ್ನ ಪುರುಷಂಗ ಮಹಿಷಾಸುರ ಶಾಪಿಡ್ದು ಬರೋದು ಬರ್ನಾಗ ದಾನೆ ಬೊಂಡ ಬರ್ಪೆ ಪುರುಷೋತಿ ಜನ ಒಂಜಿ 25 ಬೊಂಡ ಬರಿ ಯಾರ ಆಲೋಚನೆ ಮಾಡ್ಬೇಕು ಈ ನಮ್ಮನೆ ಬೊಂಡ ಬರ್ಪೆ ಒಂದು ಗೆಂದಾಲೆ ಬೊಂಡನ ಪಚ್ಚೆ ಬೊಂಡನ ಕೇರಳದ ಮಲ್ಲ ಬೊಂಡನ ಒಂದು ಹೋದು ಕೈತಲಿಂಚ ಮೂಸು ತೂಪೆ ತಗುಲಾಯ್ದ ಬೊಂಡದ ನೀರಿಚ್ಚಿ ಗಂಗಸರನೆ ದಿಂಜದಿನ ಗೋಂಪು ಅಂಚಾತು ಬರ್ಪುನ ಮೇಲ ತೂಪು ದಾನೆ ಆಟದಗುಲು ಎತ್ತು ಬರ್ತುಲ ಬೊಂಡ ಬರೋದಿತ್ತು ಬೊಂಡ ತುಂಬ ನಮ್ಮ ನೀರು ಅಂಚು ಆಣಿ ತುಯಿನಾಯೆ ಯಾನ್ಲ ಈ ಬೆಚನೆಲ್ಲ ಕೂಪಿಡು ಗಂಗಸರ ದಿಂಜ ಅಂತ ಇತ್ತೆ ತುಯಿನ ಕ್ಲೀನ್ ಎನ್ನುವಿರ ನಂಗೆ ಈತ್ ಬರಂದಲ್ಲ ಆರೋಗ್ಯದ ಬಗ್ಗೆ ಕಾಳಜಿ ಉಂಟು ಬೆಚನೀರು ಕುಪ್ಪಿ ಬತ್ತೊಂದೇ ತಿಳ್ಕೊಂಡಿಲ್ಲ ಅಂಚ ಸುಲಿ ಉಪಾಯ ಇತ್ತಂಜಿ ಕೊಟ್ಟ ಬರ್ದಿ ಅಂಪಿದೋಡ್ನ ಇನಿ ಎನ್ನ ಒಂಜಿ ಶತಪಥ ಉಂಟು ಶಪಥ ಎಂತ ಎಂತು ಪಣ್ಣು ತಿಪ್ಪಿಜ ವಾ ಪಣ್ಣು ಎನ್ನ ಕಣ್ಣೆದುರುಗು ಸುರುಕು ತೀಯರ ತಿಕ್ಕುವಲ್ಲ ಆಲೇನು ಬಲತ್ಕಾರ ಮಲ್ಪುನೆ ವಾ ಪಣ್ಣು ಎನ್ನ ಕಣ್ಣೆದುರುಗು ಸುರುಕು ತೀಯರ ತಿಕ್ಕುವಲ್ಲ ಸುರುಕು ಕೇನ್ವೆ ಮದ್ನಾಪನಂದು ಕೇನ್ವೆ ಆ ಪೂಜೆ ಬಣ್ಣಾಡ ಬಲತ್ಕಾರನೆ ವಾ ಪಣ್ಣು ದಿಕ್ಕಿನ ಎದುರು ದಿಕ್ಕಿನ ಏರ್ಲ ಏರ್ಲ ಒಂಜಿ ವೇಳೆ ಒಂಜಿ ಅಜ್ಜಿ ದಿಕ್ಕಿನ ಆಲೋಚನೆ ಬೊಕ್ಕ ಅಜ್ಜಿ ತಿಕ್ಕಂಡು ಇರಲ್ಲ ದಾದಮಲ್ ಕೊಡು ಭಾಗವತರೆ ಎಂದು ಕೇನ್ವೆ ಸಲಹೆ ಸಲಹೆ ಗೊತ್ತಾ ಅಜ್ಜಿನ ಬಗ್ಗೆ ಪೂರ ನಮ್ಮ ದಾಲ ಪನ್ಪುಜ ದಯಬಂಡ ಅಜ್ಜಿನ ಕುಲು ಇಲ್ಲಡು ಬೋಡು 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 ಪ್ರಯೋಗಕ್ಕೆ ಬೋಡು ಇಂಚಪ್ಪಗದ ಕಾಲಡು ಅಜ್ಜಿನ ಕ್ಲೇನ್ ತುಯ್ಯರೆಗೆ ಇಜ್ಜಿ ಪೂರ ಪತ್ತೋದು ವೃದ್ಧಾಶ್ರಮಡು ಕಾಡ್ನೆ ಅನಾಥಾಶ್ರಮಡು ಬುಡ್ಪುನ ಆತನ ಪತ್ತೋದು ಬುಣ್ಣಗ ಮುಕ್ಕಲ್ನ ಜೋಕುಲು ತೋನಿಪ್ಪೋ ಆ ಎಲ್ಲೋ ನೀನು ನಮ್ಮಲ್ಲ ಅಪ್ಪ ಅಮ್ಮನ ಪತ್ತದ ಅವಲೇಗೆ ಬಿಡ್ರೆ ಮುಕ್ಕಲೇ ಗೊತ್ತಿచ్చు ಅಜ್ಜಿನ ಇಲ್ಲಡಿತ್ತು ದುಂಬುದ ಪರ ಕತೆಕುಲು ಪುರಾಣದ ಕತೆಗಳು ದುಂಬುದ ಗೊಬ್ಬುಲು ದುಂಬುದ ತಿನಸುಲು ಮುಂದಿನ ಪೂರ ಅಜ್ಜಿನ ಕಂಡುಕೊಳ್ಪೇರಿ ಏರಾ ಮೂಜಿನ ಗಾಯ ಬೇಲದಾಯನ ಕಾಣತದಿಂದ ಹಾಲು ಜೋಕ್ಲೇನು ಪತ್ತೊಂದು ಕೊಂಡ ಜೋಕ್ಲೆ ಗೊತ್ತು ನಮ್ಮ ಒಪ್ಪ ಬಿಟ್ಟಿನ ನೆತ್ತರದ ಮಿತ್ತು ನಂಗೆ ವಿಶ್ವಾಸ ಐತಿ ಪಂಡು ಸುಖಜ್ಜವು ಲೋಕಾಭಿರಾಮ ಪಾತಿರ್ಲ ಪ್ರಾಯತಿ ಯಾನು ಬಿದಾಂಡಿ ಒಂಜಿ ಪೊಣ್ಣನ್ ತೂಪುಣ ಮದಿಮಾಪುಣೆ ಆ ಪುಜಿ ಪಣ್ಣನ್ನ ಬಲತ್ಕಾರ ಬಲತ್ಕಾರ ಮಾಡ್ಕೊಳ್ಚ ಕಾನೂನು ಬಾರಿ ಶಿಕ್ಷೆ ಉಂಡು ಅಲ್ಲ ಮೂರು ವಕೀಲರು ಕಾನೂನು ಶಿಕ್ಷೆ ಎಂಕ್ ಇಂಚಪ್ಪಗ ಬೇಜಾರು ಮಾಡ್ತಾರೆ ಆ ರೀತಿ ನ್ಯಾಯಾಲಯಗಳು ಎಂಕ್ ಇಂಚಪ್ಪಗ ನ್ಯಾಯಾಲಯದ ಮಿಕ್ಕ ನಂಬಿಕೆನೇ ಅಪರಾಧಿಗೆ ಶಿಕ್ಷೆ ಆಪುಜಿ ನಿರಪರಾಧಿಗೆ ಶಿಕ್ಷೆ ಆಪುಜಿ ದಾಯ ಗೊತ್ತುಂಡಿ ನ್ಯಾಯಾಲಯಗಳು ಏತ್ತು ಮಲ್ಲ ಕೊಲೆ ಮಲ್ತದೆ ಏತ್ತು ವರ್ಷ ಗೊಂಡಲ ತಿರ್ಗಾಡು ಅಕುಲು ಕೇಳಿನ ಸಾಕ್ಷಿ ಮಾತ್ರ ಹೊರತು ಕೊಲೆ ಮಲ್ತನ ಎದುರೇ ఆయన ಪತ್ತಿಗೆ ಸಾಕ್ಷಿ ಬೋಡು ಅಂಚಾದು ಎಂಕ ವಿಶ್ವಾಸ ಪೋತು ಅಂದಕ್ಕೆ ಬೋಂಡ ಇದಾಗ ಒಂಜಿ ಎಲ್ಲೇ ಉದಾಹರಣೆ ಬರ್ತೆ ಇದ್ಯಾವುದು ಗೊರ್ರ ಬಲ್ಲಿ ಹಣ ಕೊಡ್ಪೆ ಈ ಕಂಡು ನಾಯ ಹಿಡಿದು ನಿರಪರಾಧಿಗೆ ಶಿಕ್ಷೆ ಹಾಕೊಂಡು ಪನ್ಪುಣೆ ಒಂಜಿ ಉದಾಹರಣೆ ಬರ್ತೆ ನಮ್ಮ ಸಾಧ್ಯಡು ಕೋಪ ಕೊರ್ಚಿಯಲ್ಲಿ ಮೂಲೆ ಒಂಜಿ ಕುಕ್ಕುದ ಮರ ಕುಕ್ಕುದ ಮರಟ್ಟು ಕುಕ್ಕು ಐನ್ ತೂಪ ತೂಪು ನೀರು ಕಣ್ಣು ಕಣ್ಣು ತೂಯಿ ತಿನ್ಕಂದ ಎರಿಗೆ ತಿನ್ಕಂದಾಪುಣೆ ಮನಸ್ಸು ಮನಸ್ಸಿಗೆ ತಿನ್ಕಂದ ಪೆಟ್ಟಿಗೆ ಎದುರು ಬೋಡು ಐನ್ ಕೊಯ್ದು ತಿನ್ನೋಡು ಮನಸ್ಸುಗಳ ಕಣ್ಣುಗಳ ಹಾಕುನೆ ಲೆತ್ತೊಂದು ಬೋಪನ ರಡ್ಡು ಕಾರ್ ಕಾರ್ ಲೆತ್ತೊಂದು ಬೋಡು ಕೊಯ್ಪು ನೀರು ಕಾರ್ ಹಾಕುನೆ ಕೈ ಕೊಯ್ಯು ಕೈ ಕೊಯ್ದು ಅಪ್ಪಣ್ಣ ತಿನ್ನೋಡು ಐನೇರಿಗೆ ಮನಸ್ಸಿಗೆ ತಿನ್ಪು ನೀರು ಬಾಯಿ ರುಚಿ ಐನೇರಿಗೆ ನಾಲಾಯಿ ಸೇರ್ನ ಒಡೆಗೆ ಬಂಜಿ ಒಂಜಿ ಕುಕ್ಕು ತಿನ್ನೋಡು ಈತ್ ಜನತ ಪರಿಶ್ರಮ ಅದೇ ಅಪಂಡ ತುಲೆ ಸೂಕ್ಷ್ಮ ಮೂಲಕ ತುಲೆ ಆತನಗ ಮುಕುಲ್ ಪೂರ ಸೇರ್ದೊಂದು ಹೋಗ್ಕೊಂಡು ತಿಂದೇರೆ ಆಯ್ತ ಯಜಮಾನೆ ತುಯ್ಯೆ ಬತ್ತದು ಏ ಮಂಗನಕಲ ಎನ್ನ ತೋಟದ ಕುಕ್ಕುನ್ನು ಕಂಡ್ಯಾರ ಪಡೆದು ಬಗ್ಗದಿದ್ದು ಬೆರಿಕ್ tip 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 ಈತ ಜನ ಸೇರ್ದು ತಿನ್ನೆ ದಾಲಾ ತಿನ್ನಂದು ನಂಚಿನ ಒಂಜಿ ಬೆರಿಕ್ ತಗೊಂಡು ಅದೇ ಪುಣೆ ಕಂಡನಾಯಿ ತಿಕ್ಕದು ಬೂರುಜೆ ಕಂಡಂದ ನಾಯಿ ತಿಕ್ಕದು ಬೂರ್ನೆ ಉಂಡೆಗೆ ಬಿರವ್ರದ್ದು ದಾಲ ಗೊತ್ತೈತಿ ಬೆರಿಕ್ ಆಗ ಬೂರ್ನೆ ಧರ್ಮ ಹೋಗ್ಬೇಕು ಅಂಚ ಎಂಕ್ ಇಂಚ ಪಗದ ಕಾಲೋಡು ನ್ಯಾಯಾಲಯದ ವಿಷಯನೇ ಎಂಕ್ ಬೊಡ್ಚಿಂದಾತ ಅಂಚ ಅಪ್ಪ ಈ ಬಣ್ಣಲಕ್ಕ ಇಪ್ಪು ಕೆಲವೇನ ಸಾಕ್ಷಾತ್ ಸಮೇತ ತುಯ್ಯರನ್ನ ಪತ್ತದು ಲಯಭಾವೆ ಅವು ಬಲತ್ಕಾರ ಮಲ್ತಂಡಪ್ಪ ಏನ್ ಬಲತ್ಕಾರ ಮಲ್ತು ಎಡತ್ಕಾರ ಎಂಚಿನ ಎಂಕಲ ಗೊತ್ತು ಜವಲ ಆಯ್ನಿಡ್ ಬಕ್ಕನೆ ಗೊತ್ತು. ದಯಪಂಡ ಬಲಾತ್ಕಾರ ಶಿಕ್ಷೆ ಉಂಡತ್ತೆ. ಅಂದ. ಇದು ಹಿರಿಯಗಳ ಗೊತ್ತೇ ಎಡತ್ಕಾರ ಹೆಂಚಿನ ಇಂಚಿನ. ಅಕ್ಲೆಲ್ಲ ಗೊತ್ತಾಗೊಂಡು. ಹಾ. ಇನ್ನು ದಾದನ ಎಡತ್ಕಾರ ಆತನಿಗೆ ಬಂದು ಒಂಜಿ ಸಮಿತಿ ರಚನೆ ಮಾಡ್ತದೆ. ಅಕುಲು ಪೂರ ಸೇರ್ದು ಐತ ಬಗ್ಗೆ ಒಂಜಿ ಇಂಚನ್ನೇ ಒಂಜಿ ಇದಮಿತ್ತಂ ಬಂದ್ ಬಂದು ಕಣನಾಗ ಒಂಜಿ 12 ವರ್ಷ ಕರಿ. ಆತನ ಇಂಕೊಂಜಿ ಎನ್ಮ ಜೋಕಲ ಆತ ಅಕ್ಕನ ಮುಲಾಯ್ ಪಾಡಿ ಸಮಸ್ಯೆ ಇತ್ತು. ಅಂಚ ಯಾನ್ ಇಲ್ಲಿ ಪೋಪೆ ಕೊನ್ನಡ ಪಾತರ್ವೆ ಬಗದಲ್ಲ ಸುಭಾಷ್. ಎಚ್ಚ ಮಾಡೊಚ್ಚಿ ಕೌ ಬಣ್ಣ. ನೋಡಿದನು. ನಿನ್ನ ಕಲಿ ರಕ್ತ ಬೀಜನು ಎನ್ನ ಅಜ್ಜಿ ಎನ್ನ ಇಂಚಿನ ರಕ್ತ ಬೀಜ. ಅದ ಕ್ರೀ ಏನು? ಅವು ಎನ್ನ ಪದ ಬಡ್ಡಿ ನೋಡಿ. ನೋಡಿದನು. ನೋಡಿದನು ಬಾಲೆಯನು. ಇಂಚಿನ ಬಾಲೆಂದಾಯ್ತು ಪುನಃ ಬಾಲೆದ ಅಪ್ಪೆಂದು ಇಲ್ಲ. ಬಾಲೆತ್ತಿಯ ಬಾಲೆ. ಬಾಲೆ. ಸುಂದರಾಂಗಿಯ, ಸುಂದರ ಅಂಗಿಯ ಅಂಗತ್ಯ. ಅಭಿನಯ ಸುಂದರಾಂಗಿ ಎಂದು ಬಣ್ಣ ఉంది ಬಪ್ಪು. ಸುಂದರಾಂಗಿಯ ರೂಪವ ಕಾಣುತ್ತ ಇವಳಾರು, ಇವಳಾರು? ಯಾರಿವಳು, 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 ಯಾರಿವಳು? ಎನ್ನ ಪದ ಪನ್ಲೆ ರವಿಚಂದ್ರನ ಪದ ಹೆಂಗ? ಇವಳಾರು? ರಂಬಿಯೋ, ಊರ್ವಶಿಯೋ, ಮೇನಕೆಯೋ, ಮಂಜುಘೋಷಿಯೋ, ಆಲಂಬುತೆಯೋ, ಕುಂಜಿ ಕತ್ತಲೆಯೋ, ಇವಳಾರು? ಯಾರಳೆ ತರಳೆ ನೀನು ಇಲ್ಲಿಗೆ ಬಂದ ಕಾರಣವರೆವೆ ಏನು? ಇಲ್ಲಿಗೆ ಬಂದ ಕಾರಣವರೆವೆ ನೀನು? ತರಳೆ ನೀನು, ಕಾರಣವರೆವೆ ನೀನು. ಆ ಆ ಆ ಆ ಆ. ಯಾರು ಅರಳೆ ನೀನು? ಈ ಯಾರು, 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 ಯಾರನೆ ತರಳೆ ನೀನು ಇಲ್ಲಿಗೆ ಬಂದ ಕಾರಣವರೆಗೆ ನೀನು ಇಲ್ಲಿಗೆ ಬಂದ ಕಾರಣವರೆಗೆ ನೀನು ತರಳೆ ನೀನು ಉರೆವೆಯೇನು? ಆ ಊರಾವುದು. ತುಲಿ ತುಲಿ ಹಾ. ಏತೊಂಜಿ ಪೊರ್ಲ ಪೊಲಿಕೆದ ಪೊಣ್ಣು. ಎಂಚ? ಏತೊಂಜಿ ಪೊರ್ಲ ಪೊಲಿಕೆದ ಪೊರ್ಲ ಕಟ್ಟೆದ ಪೊಣ್ಣು. ಓಯ್, ಪೊಣ್ಣೆ ಅತ್ತೋ ತೂಕುನುಂಟು. ಅಂದ ಮಾರೆ ಅವ್ಲ. ಹಾ. ಪೊನ್ನೆ ನಾತ್ ಪೊಣ್ಣು ಯಾಸನ. ಪಂಡ್ರೆ. ಅಂದ್ ಏನಡ 10 ಲಕ್ಷ 10 ಲಕ್ಷ ಧರ್ಮ ಹೋಗ್ಬೇಕ ಪೊನ್ನೆ ಯಾಸ ಮಲ್ಲ. ಅಂದ. ಅಪ್ಪ ಪೊಣ್ಣು ಹತ್ತೊಂದು. ಅತ್ತ ಅತ್ತ. ಹಾ, ಪೊಣ್ಣೆ. ಪೊಣ್ಣು ಪೊಣ್ಣೆ. ದಯಭಂಡ. ಹಾ. ಹೊರ ತೂನಗ 20 ರೈಲಿನ ಸಿರಿಯಸ್. ಅಂಚೆನೆ ಕುದ್ದೆ ಕುದ್ದೆ. ಕುದ್ದೆ ಕುದ್ದೆನೆ ಎದ್ದೆ. ಹಾ. ಎಂಕಿ ಕುದ್ದೆ ಕುದ್ದಿದ ಪೊಣ್ಣುಲೊಂದು ಬಣ್ಣ ಮಸ್ತ್ ಇಷ್ಟ. ಹೌದಾ? ಕುಂಡಚ್ಚ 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 ಎಂಕ್ ಲಾಯ್ಕ ತೋಜೋತುಲಿ. ಅಂದ. ಹಾ, ಈ ಕುದ್ದಿದ ಪೊಣ್ಣುಲು ಎಂಕ್ ಮಸ್ತ್ ಇಷ್ಟ. ಅಂದ. ಬೇಗ. ಹೇಗು? ಅಗಲ ಏತ್ ಪ್ರಾಯ ಅನ್ಲ ಗೊತ್ತೇ ಇರ್ನಿಂಚ್. ಜೋಕುಲು ಮಲ್ಲ ಅಂಡಲ ಗೊತ್ತಾಗ. ನಲ್ಲ ಎಲ್ಲ ಬಣ್ಣಲ ಕಣೆ ತೋಜ. ಅಂಚೆ ಗೊತ್ತಿರು. ಆತು ಪೊರ್ಲುದ ಪೊಣ್ಣು. ಅಂದ. ಛೆ, ಅವ ನಮ್ಮಲ್ಲಿ ಯಾರು? ಏರು? ಪೊಣ್ಣು ಅತ್ತು ಮಿತ್ತ ಮಿರಿಲೋ ಕೊಡಬತ್ತಿನ ಅಪ್ಸರ ಸೈಸೋ. ಏರು? ಮಿತ್ತ ಮಿರಿಲೋ ಕೊಡಬತ್ತಿನ ಅಪ್ಸರ. ಓಯ್, ಅವು ಅಪ್ಸರ ಪ್ರಿಯರು. ಅಪ್ಸರ ಸ್ತ್ರೀಯರು. ಹಾ, ಏರು ಯಾನ್ ಯಕ್ಷಗಾನ ನೋಡು ತೂತೆ. ಅಂದ. ಹ್ಮ್. ಎಂಚಿ? ನಾನು ಯಕ್ಷಗಾನ ನೋಡು ಎದೆಟ್ಟು ಕೆಲವು ಪೂರ ಬೆಜ್ಜೊಂದು ಬರ್ತದೆ. ಅಂದ. ಪಾಪ ಯಕ್ಷಗಾನ ಬೋರ್ಡ್ ಜೋಕ್ಲೇನ್ ಪೂರಲ್ಲ ತೊಂದು. ಅಂದ. ಯಕ್ಷಗಾನ ಬೋರ್ಡ್ ಬನ್ನಿ ಇಲ್ಲಗಲೇ ತೋಗ್ನ. ಯಕ್ಷಗಾನ ಏತ ಬಂಗ ಕೊಲ್ಲು ತೊಜ್ಬಾಯಿ. ತೂ ತೂ. ಜೋಕ್ಲೆ ದಯ ಗೊತ್ತು. ನಮ್ಮ ಸಂಸ್ಕೃತಿ. ಹಾ, ನಮ್ಮ ಊರದ ಸಂಸ್ಕೃತಿ. ಹಾ. ನಮ್ಮ ಜೋಕ್ಲೆಗೆ ಬೋರ್ಡ್ ಸಂಸ್ಕಾರ. ಅಂದಪ್ಪ. ಐಡುಬೊಕ್ಕ ಪರಿಶುದ್ಧವಾಯಿನ ಕನ್ನಡ ಭಾಷೆ. ಹಾ. ಪರಿಶುದ್ಧವಾಯಿನ ತುಳು ಭಾಷೆದ ಸೊಗಡು. ಹಾ. ಪುರಾಣದ ಪುಣ್ಯ ಕಥೆಕುಲು. ಹಾ. ಐತಿಹಾಸಿಕ ಕಥೆಕುಲು. ಒಂದು ಪೂರ ಓಲ್ತಿಕ್ಕೊಂದುಕೊಂಡು ಅವು ಯಕ್ಷಗಾನೋಡು ಮಾತ್ರ. ಅವನು. ಅಂಚಾದ ಇನ್ ತೂಲೆ ತೂಲೆ ಅನ್ಕೊಂಡು. ಹಾ. ಒಂದಂಚತ್ತು ಬಯ್ಯಡ ಕುಜಲ್ ಬಿರ್ಕೆಲ್ ಪಾಡಿ. ಅಯ್ಯೋ ಬಂದ. ಕುಲ್ಫಲ್ ಭೂತ ಬತ್ತಲಕ ನಲ್ತಿಂಗಾನ ಕೆಲ. ಅಂದಪ್ಪ. ಐನೂರ ತೆಗ್ದಾಲೆ ಜೋಗ್ಲಿ ಅಂತ ಏನ್ ಯಕ್ಷಗಾನೋಡು ತೂತೆ. ಹಾ ಹಾ. ಅವಳು ಕೆಲವು ಪೊರ್ಲುದ ಪೊಣ್ಣುಲೆಗ್ ಪೂರ ಪುಗರ್ವೆ. ಎಂಚ? ದೇವಲೋಕಡಿಪುನ ಅಪ್ಸರ ಸ್ತ್ರೀಯರು. ಅಂದ ಅಂದ. ಐತಿ ಸುರುಕಾದ ಹಾಲು ರ್ಯಾಂಬೋ. ಓಯ್. ರ್ಯಾಂಬೋ. ಅಂಚತ್ಯ ರಂಬೆ. ಏ? ರಂಬೆ ರಂಬೆ. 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 ರಂಬೆನೋ? ರಂಬೆ. ರಂಬೆನೋ. ರಂಬೆ ತಪ್ಪು. ರಂಬೆ. ಅತ್ತೆ. ಅವನ್ನ ಏಳು ಉಂಬಲ್. ಏರು? ಹಾ, ಗೊತ್ತಾಗ್ತದೆ. ಹಾ. ಅವನ ರಡ್ಡು ಕೈ ಇಂಚದಿ ಒಂದು ಪುನಗ. ಹಾ. ಸಾಕ್ಷಾತ್ ಇಟ್ಯಾಚಿ ಲಕ್ಕನೆ. ಏ, ಅವು ಘೃತಾಚಿ. ಓವಾಚಿ. ಘೃತಾಚಿ. ಘೃತಾಚಿ. ಹಾ. ಇಟ್ಯಾಚಿ. ಅವತ್ತು ಅವತ್ತು. ಘೃತಾಚಿಯೋ. ಹಾ. ಹತ್ತಿರ ಹಾಲು ಉಂಟು ತಿನ್ನ ತುತ್ತೈತ ಪುರ ತುನಗ. ಪುನಃ. ಮೂಜಿ ಕಾಸ್ತಾಲ ಓ ಲಕ್ಕನೆ. ಯಾವ್ದೇ? ಮೂಜಿ ಕಾಸ್ತಾಲ. ಪುಂಜಿ ಕತ್ತಲೆ. ಪುಂಜಿ ಕಾಸ್ತಾಲ. ಅಂದ. ಮೂಜಿ ಕಾಸ್ತಾಲ. ಅತ್ತ ಅತ್ತ. ಹಾಲು. ಹಾ. ಅತ್ತು ಊರ್ವಶಿಯೋ. ಊರ್ವಶಿ. ಹಾ, ಊರ್ವಶಿ. ಊರ್ವಶಿ ನರ್ತದೆ. ಓ. ಊರ್ವಶಿ ಊರ್ವಶಿ ಯಾವೊಂದು ಯಕ್ಷಗಾನ ತೂತೆ. ಅಂದ. ಹ್ಮ್. ಈ ಊರ್ವಶಿ ಪನ್ಪುನ ಪುದರ್ ಎಂಚಾಯಿನ ಗೊತ್ತು? ಎಂಚ? ಪೌರಾಣಿಕ ಕಥೆ ಬರ್ಪುನ. ಹಾ ಹಾ. ನರನಾರಾಯಣರ್ನ ಕಥೆ. ಹಾ. ನಾರಾಯಣ ದೇವರನ ಉರುಬಾಗಳು ಒಂಜಿ ಪೊಣ್ಣು ಬಾಲೆ ಪುಟ್ಟುಂಡಿಗೆ. ಅಂದ. ಒಲ್ಪ. ಸ್ವಲ್ಪ. ಉರು ಉರುಂದು ಬಂಡ ತೊಡೆ. ತೊಡೆ, ತೊಡೆ. ಹಾ. ನಾರಾಯಣ ದೇವರನ ಉರುಬಾಗಳು ಒಂಜಿ ಪೊಣ್ಣು ಬಾಲೆ ಪುಟ್ಟನೆಡದಾದು. ಹಾ. ಊರ್ವಶಿ ಇಂದು ಪುದರ್ದಿಯೆ. ಹಾ. ಯಾನ್ ಅಪಗನೆ ಆಲೋಚನೆ ಮಲ್ತೊಂದಿತ್ತೆ. ಎಂಚ? ಉರುಬಾಗೋಡು ಪುಟ್ಟನೆಡದಾದು ಊರ್ವಶಿ ಇಂದು ಪುದರ್ದಿಯೆ. ಹಾ. ಓಲಾಂಡ ಬಾಲೆ ಹಾ. ಬೆರಿಟ್ಟು ಪುಟ್ಟುದುಂಡ. ಬೆರಿತು ಬಿಟ್ಟಂದ. ದಾದ ಪುದರಾತು ಬಾಲೆ? ಒಂದು ಯೋಚನೆ ಕೂಡ ಬಂತು. ನಿಕ್ಕಲು ಎನ್ನಿದು ತೆಲಿಪುನ ಪಚ್ಚ ಕಥಾಂ ಪುದರಾತು ಊರ್ವಶಿ ಬೇರ್ವಶಿ ಅತ್ತಾದು. ಹಾ, ಎಂಚ? ಅಕ್ಕಾರ ಓಲ್ ಕೊರಡ ಅವಲೇ ಕೊರು. ಹ್ಮ್. ಎದುರು ಬಿದದಾನ ಅರ್ಥ ಅನರ್ಥ ಅದು ಹೋ. ಅಂದ ಅಂದ. ಅಂಚ. ಹಾ. ಅಪಗ ಮೂಲ ಊರ್ವಶಿಯೋ. ಅತ್ತ ಅತ್ತ. ಅತ್ತ ತ್ರೈಲೋಕ್ ಸುಂದರಿಯೋ. ತ್ರೈಲೋಕ ಸುಂದರಿ. ತ್ರೈಲೋಕ ಸುಂದರಿಯೋ. ಹಾ. ಆಳುತ್ತು ಮೂಲತ್ತು ಎನ್ನ ಮನಸ್ಸನ್ನು ಸೂರ್ಯ ಮಲ್ತಾಲ್ ಕಂಡ ಕುಂಬಲ ಆಂಬುಲೆನ್ಸ್. ಆಲಂಬೂಸ ಆಲಂಬೂಸ. ಅಲಂಬುಷೇನು. ಹ್ಮ್. ಆಲೋ ಮೂಲು. ಹಾ. ಎನ್ನಾತೆಗೆ ಯಾನ ಪಾತ್ರನ ಬದಲಿಗೆ. ಹಾ. ಆಲಡನೆ ಪಾತ್ರನ ಎಡ್ಡೆತ್ತ. ಅವು ಐತೆ. ತೂಕ ಒಂಚೂರು ಧೈರ್ಯ ಆರಿಷ್ಟ ಬರ್ತಿರ್ತ. ಹಾ? ಧೈರ್ಯ. ಹಾ, ಧೈರ್ಯ ಆದಿತ್ಯ. ಒಂದುಗಡೆ ಪಾತ್ರದಾಗ ಗಂಗಸರ ಒಂಚೂರು ಪಾಡ್ಲೆ ಅವು. ಅಂದ. ಏನೆಲ್ಲ ಪಾತ್ರ. ಹಾ. ಏತ ಮಲ್ಲ ಜನ ಪಾತ್ರ ಹೊರ ಇಂಚ ಉಂಟು ಬಂದ್ರೆ. ಹಾ ಹಾ. ಹಾ, ಬಕ್ಕ ಇಂಚ ಆಬೇರ ಪೋಯ್ನ ಹೊರ ಕೂತೊಲಿ. ಗಟ್ಟಿ ಬೂರ್ ನೆಟ್ಟು ಉಂಟು. ಮೂರ್ನೇಟ್ ಹೋಗ್ತದೆ ಏ ಪೊಣ್ಣೆ ಬಹುಶಿ. ಗಟ್ಟಿ ಕಟ್ಟೋಣ. ತಿರ್ತದವ. ಗಟ್ಟಿ ಕಟ್ಟೋಣ. ಅಲ್ಲಿ ಮೊನ್ನೆ ಉಂಟು ಏನಂತ ಕಟ್ಟಂದೆ ಬರ್ತದೆ. ಉತ್ತರ ಕೊಡಿಲ ಖುಷಿ ಮಾಡ್ತಾರೆ. ಅಣ್ಣ ಬಾರಿ ಗಟ್ಟಿ ಕಟ್ಟೋಣ. ಕೊಡೆ ಕೊಡಿಯು. ಹ್ಞೂ ಹ್ಞೂ ಉಂಟು. ನನ್ನೊಂದು ಕೊಡಿ ದಿಕ್ಕು. ಉಂಟಕ್ಕ. ಎಂಕೆ ಉಂಟು ಕೊಡಿ ಒಯ್ಯು. ಅಂದ. ಮೂರು ಉಂಟು ಕಟ್ಟಡ ಅಲ್ಲಿ ಈ ಕಡೆ ಉಂಟು ನಗಿತ್ತು. ಅದಕ್ಕೆ ಉಂಟು. ಇದು ಸರಿ. ಓ ಪೊಣ್ಣೆ ಈ ಏ ಏರಿ ನಾನು ಗಿಡೋಡು ಬತ್ತೊಂದು ಒಂಚೂರು ಏರ್ತಲೆ. ಏನು ಇದೆಯಾ? ಈ ಏ ಏ ಏರು ಬಾ ಇದ್ರ ಬಲ ಮೆ ದಮ್ ಇತ್ತನ ಬಿರೋಡು ದೇರಿ ಬತ್ತ ಬಲ ಇದ್ರ ಬಲ ಏರು ರಕ್ಕ ಚೂರು ತೂಲೆ. ಹಾ. ಏನು ಬಗ್ಗಿ? ಇಷ್ಟು ಜನ ಕುಲ್ದೆ. ಅದು ಕಂಬ ಕಟ್ಟೋಣ. ಕಂಬು. ಬೊಕ. ಇಂಗೇರಿ ಕಂಬ ಇದಿಲ್ಲ, ಕಂಬ ಭಾಷೆ ಭಾಷೆ ಜನ. ಹಾಂ ಗಟ್ಟಿ ಕಟ್ಟೋಣ. ಮೊನ್ನೆ ಈ ಒಲ್ತಾಲಿ ಈ ದಾನೆ ಮೂಳು. ಈರೊಂಚೂರು ದೂರ ಒಂಚೂರು ಪಾತಿರ್ಲಿ ವಾಸನೆ. ಹ್ಞೂ. ಯಾನು ಬಣ್ಣಾಗ ಒರಿಯನೇ ಬರ್ತೇನೆ, ವಾಸನ ಲೆಕ್ಕ ಬರ್ತಿದ್ದೆ. ಆರ್ಧ ಪೂಜೆ ಬಂಡೆ ಅರಗಿ ನೀವು ಚೂರು ಬಂಜಿ ಸರಿ. ಜಸ್ಟ್ ಬನ್ನಿ ಈ ವಾಸನೆ ಬರ್ಬಾರಂದು. ಅಂದ. ಹಾ. ಅವು ಕ್ರಮನ ಅಂಚನೆ ಗಂಗಾಶರಣ ನಮ್ಮ ಪರ್ನಾಗ ನಮ್ಕ ಕಮ್ಮೆ ಬಕೋರ್ಯಾಗ ವಾಸನೆ ಹೋಗು ಇತ್ತ ನಿಕ್ಕ ವಾಸನೆ ಬರಲ್ಲ. ಈ ಬರಲ್ಲ ಅದನ್ನ ನಿಕ್ಕ ಕಮ್ಮೆನ ಬರಲ್ಲ ಸುರಾಗು ಬಕೋರ್ಯಾಗ ವಾಸನೆ ಹೋಗು. ಕೊಂಚ ಪರ್ಪುಜಿ ಇರತ್ತೆ. ಏರ್ ಬಂಡೆ ಇಂದು ಇಂಬಲ್ ಬಾರಿ ಬಿರಲ್ಲ ಒಮ್ಮಲ್ಲ ಬರ್ಪುಜಾದೆ. ಅಂದಿ. ಎಂಕಲಿಗೆ ಏತ್ ಕಡಮೆ ತಿಕ್ಕೊಂಡಿತ್ತಂದು ಗೊತ್ತುಂಡ ಯಾಪ ಕೊನ್ನುಲು ಪಾಡ್ರೆ ಶುರು ಮಲ್ತನ ಆನಿ ಏರ್ನ ಬಿಲೆ ನನ್ಲ ಜಕ್ ಸೈಸಿ ಅವನಿಕಲೆ ಗೊತ್ತುಂಡ. ಹಾಂ. ಪಿರ ಬಂಪ ಎಂ ಕೊನ್ನುಲು ಬರ್ಪೆ ಶುರು ಶುರು ಕುಜಲ್ ಮಿಂಕೆರೆಗಿಂದು ಪಾಡಿಯ ದ್ರಾಕ್ಷ ಕುಜಲ್ ಮಿಂಕೆರೆಗಿಂದು ಐದು ಪಕ್ಕ ಮೋನೆ ಮಿಂಕೆರೆಗಿಂದು ಬೇತೆ ಬೇತೆ ಪಾಡ್ರೆ ಶುರು ಮಲ್ತ ಇತ್ತ ಪೂರಲ್ಲ ಮಿಂಕೊಂಡು ಇಡೀ ದಿನ ಒಡೆ ಮುಟ್ಟ ಬಣ್ಣ ತಲೆ ಸೂಡಿ ಕಟ್ಟೆಲ್ಲ ಗುಡ್ಸೋತಿ. ಅಂದ. ಬಿರ್ಗೆಲ್ ಹೊಡೆದೇ ಹೋಗ್ನ. ಸುಲಭ ಹೋಗ್ತದೆ. ಸುಲಭ. ಬಕ್ಕ ಬಂಡ ಅವು ಎನ್ನ ಶೈಲಿ. ಸರಿ. ಶೈಲಿ ಮೂಲು ಅವ್ನು ಬರ್ತನೆ ಗೋಡೆ ಮಿಕ್ಕ ಮೊನ್ನೆ ಈ ಬರ್ ಈ ಬರ್ ಪೂಜಾ ಬರನ್ನಕಲ್ಲ ಉಲ್ಲೆ ಎದ್ದೆಂತನ ಪುಂಜನಕಲ್ಲ ಉಲ್ಲೆ ಇಂಚೆ ಇಪ್ಪ ಬರ್ತೀನಿ ನೀನು ಒತ್ತಾ ಇರ್ತೀನಿ ನಿಕ್ ಯಾಪ ಬೋರ್ಡ್ ಬಣ್ಣ ಹಾಪ ಕೊಡ್ತೇನೆ ಸಿ ಬೊಚ್ಚಿ. ಬಚ್ಚ ಮಲ್ಲಿ ಬಣ್ಣೆ ಏನ್ ದೂರ ಇತ್ತು ಇದ್ದೂರಯ್ಯ. ಆದ್ರೆ ಪಕ್ಕ ಪೊಣ್ಣುಳ್ಳ ಬಾಚರಣಗ ಅಂತ ಅಂತಾರಲ್ಲ ತೊನ್ನೆ. ಊರು ಊರು. ದಯಗೆ. ಹೇಗೆ? ಅಕ್ಕುಲೊಂಜಿ ಕೈ ಬೇರ್ನಡೆ ಮುಟ್ಟ ಅಂತಾರಲ್ಲ ತೊನ್ನೆ ತಿಕ್ಕೆರೆಯಲ್ಲಿ ಮೊನ್ನೆ ಈ ಏರಿ ಸ್ವಲ್ಪ ದಾಲಿ ಮುಲ್ದಾನ ಇಂಚಿ ತಿರ್ಗೊಂದುಲ್ಲ ನೀನನ್ನು ತೂದಾನದ ಏನ್ ಕುಂತದೋ ಈ ಸಮಸ್ಯೆ ಇತ್ತಿಲ್ಲ ತೋಜುಂಡು. ನಿನ್ ನಿಕ್ಕು ಬೆತ್ತ ನಿನ್ನನ್ನು ಪೆದ್ದಿನ ಅಪ್ಪೆ ಉಳ್ಳೇರ ಅಮ್ಮೇರು ಉಳ್ಳೇರ ನಿಕ್ಕು ದುಂಪಿರ ಏನೋಂಡ ಉಳ್ಳೇರ ಮೆದ್ದಿ ಪಲ್ದಿ ಉಳ್ಳೇರ ಇದನ್ನ ಅದು ಏತಿ ಜನ ಉಳ್ಳೇರ ನಿಕ್ಕೆಲ್ಲ ಪೂರ ಕುಟುಂಬದ ಸಂಸಾರ ಪೂರ ಏನಾರ ಪಂತಂದಂಡ ಒಂಜಿ ತಿರಿ ನೋಡ್ಕೊಂಡು ಪುನಃ ಆಸೆ ಉಂಡು. ಅಂತೆ. ಕೇನುನ ಎಲ್ಲೆ ಜನತ್ಯ. ಏರಿ. ತೊಗ್ಗೆ. ಅಂತೆ. ಹಾ. ಕುಡಿ ದುಗ್ಗಿ. ನಾವು ಕೇಂದ್ರ. ಹೌದದೇ ಕುಡಿ. ಕುಡಿ ಬಂಡ. ಬಿಗುಡಿ. ಕುಡಿ ಬಂಡ ಎನ್ನ ಅಪ್ಪೆಗೆ ಯಾನ ಕರುಳ ಕುಡಿ ಒರಿಯೇ ಮತ್ತು ಏನಂಗ ಅಪ್ಪೆರ್ದು ದೂರ ಮಲ್ಪನಾಗ ಕರ್ಲನ್ನು ಕತ್ತೆರೆ ಕರ್ಲು ಅಲ್ಪ ಬಾಕಿ ಅಂದ್ರೆ ಕುಡಿ ಮೂಲ್ ಬಾಕಿ ಕರುಳ ಕುಡಿ ಮಗ ಒಬ್ಬ ಯಾನ್ ಕುಡಿ ಮಗ ಈ ಕುಡಿ ಮಗ ಅವು ಜನಕ್ಕಲು ಬಕ್ಕ ಸೇರ್ಪಡೆ. ಸೇರ್ಪಡೆ. ಪುಣ್ಯ ಅಂತ ಈ ದುಗ್ಗಣ್ಣ ಕೇಳಿದ್ರೆ ಏರಿ ನಿನ್ನ ಪರಿಚಯ ಬರ್ತದೆ. ಎಲ್ಲತ್ತ ಮಾರ್ನಾಡಿನ ಕಲ್ಕುಡರಲ್ಲಿ ಬಲ್ಲಿದ ಶಂಭುವಿನ ಕಲ್ಕುಡರಲ್ಲಿ ಬಲ್ಲಿದ ಶಂಭುವಿನ ಆ, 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 ಆ. ಬಲ ಹೆಚ್ಚಿನ ಬಲಿ ಪಾತೆರಗ ಬಲ ಗುಡ್ಡೆಗೆ ನಮ್ಮ ಉಂತುದು ಪಾತೆರನ ಬಡ್ಚಿ ಹಾ ಹಾ ಕೊಲ್ಲುದೆ ಪಾತೆರಗ ಕುಲ್ಲದು ಪಾತೆರನ ಅಂತ ದಾತ ನಾವು ಪಂಚಾಯತಿಗೆ ಬಂತು ಬೊಡ್ಚ ಅಪ್ಪ ನಮ್ಮಲ್ಲೇ ಬಲ ಜೊತ್ತೊಂದೇ ಸಿ ಪಾತೆ ಆಂಟಿ ಏನು ತಿಳಿಯೋದು ದಾದ ಬಲ್ವೇರು ಎಂಚಿನ ಬೊಂಡಪನ ನಮ್ಮ ಪಾತೆರನಂತ ಇಲ್ಲಿಗೆಲ್ಲ ಪರಿಚಯ ಕೊಡತ್ತೆ ಒಂಚೂರು ಸತ್ತ ಉಂಟುಲಕ್ಕೆ ಅಂದಾಜು ಈಗಾದ ಫರಕ್ಕುಂದು ಆಪುನೆ ಹೌದല്ലേ ಫರಕ್ಕುಂದು ಪರಪು ನಾನು ಬಾಲೆಪ್ರ ಪರಪರ ಕಲ್ತಿದೆಯಲ್ಲ ಅವು ಬಾಲೆಪ್ಪನಗ ಪರಪರ ಕಲ್ದುಂಡು ಇತ್ತ ಮರಪರ ಬಲ್ಲಿಂದ ಬೀರ ಪರಪುನೆ ಬ್ಯಾಕಿದಕ್ಕಲು ಪೂರ ಲಕ್ಕದ ಉಂತಿ ಪೆಟ್ಟು ಮರ ತಾಕು ಅಂಡ ಬಾಲ್ಯದ ಪರಪುನೆ ಮರಪಂದನ ಏರ್ಕೊಂಡ ಅವು ಕುಡಿಕುಲು ಮಾತ್ರ ಸಾಜಿವರ ಫಿರತ್ ಓಡಿ ಅಂದು ಸಿಂಹಾವಲೋಕನ ಮಾತು ಅಂದು ಅಂತೂ ಕೊಡಿ ಮರ ಮಿತ ಪರಿಚಯ ಏನಂದಿಲ್ಲ ಪರಿಚಯ ನಿನ್ನ ಬಂಡಂತೆ ಪರಿಚಯ ಕೇಳಬೇಕ ಪರಿಚಯ ಬಂತು ನಾವು ಮಾನವ ಧರ್ಮಕ್ಕೆ ಪನ್ನೋಡು ಪನ್ನೋಡು ಅಂತೆ ದಯಪಂಡ ನಿಕ್ಲು ಪೊನ್ನುಲು ಪರಿಚಯ ಕೇಂದ್ರ ಪೆಟ್ಟು ಪರಿಚಯ ಪಂಡರ್ರ ಹ್ಮ್. ಎಂಕಲ್ ಒಂಜಿ ಒಂಜಿ ವಾರದ ನಿದ್ರೆ ಒರಿ ಹೌದಾ ಇದು ನಿನ್ನ ಬೆತ್ತಡಿ ತಿರುಗೊಂದೇ ನಾಯ್ದ ಲಕ್ಕ ಓಲ್ ಹಬ್ಬಲ್ ಓಲ್ ಹಬ್ಬಲ್ ಈ ಸುರುಕೆ ಪಂಡನ್ನ ಮುಗಿಲ್ಲ ಅಂತ ಪಂಡ್ಕೊನೆ ಏರಿ ಓಲ್ ಪಗಲ್ ನಿಕ್ಕಿ ಏರ ಪ್ಯಾಮ್ ಉಳ್ಳೆದ ಇಂಚನೆ ಮಾತ ಬನ್ನಿ ಕೆಲ್ಲತ್ತೆ ಮಾರ್ನಾಡು ಎಲ್ಲ ಮಾರನಾಡು ಎಲ್ಲ ಕಾಸರಗೋಡು ಏರ ಬಂಡೆ ಮಾರನಾಡು ಏನ್ ಬನ್ನಿ ಕಾಸರಗೋಡು ಎಕ್ಕಡ ಬಣ್ಣಾಗ ಏರ ಬಂಡೆ ಮಾರನಾಡು ಆಹಾ ಹಾ. ಕೆಲ್ಲತ್ತೆ ಮಾರ್ನಾಡು ಊರದ ಪುದರ್ ಊರಿನ ಪುದರ್ ಅಂದೆ ಕೆಲ್ತ ಮಾರನಾಡು ಆ ಹಾ. ಅಲ್ಪ ಉಲ್ಲೇರು ಹಾ. ಶಂಭು ಕಲ್ಪುಡಿ ಸಬಾಷ್ ಹಾ ఆయన ఎత్తు తీసలని సన్మానం మల్పు ಬನ್ನಿ. ಎಂಕಲ್ನ ಕುಡುಕೆರ್ನ ಸಂಘೋಡು ಏನನ ಅಖಿಲ ಕರ್ನಾಟಕ ಕುಡುಕರ ಸಂಘದ ಅಧ್ಯಕ್ಷ ಮಲ್ದೆ ಅಂದ ನಾನು ಎಡ್ಡೆಡ್ಡ ಕುಡಿನಕ್ಲೆ ಪೂರಲೆತ್ತು ಸನ್ಮಾನ ಮಲ್ಪುನ ಕಾರ್ಯಕ್ರಮ ಉಂಡು ಆ ಚೆಂಬುಡೆ ಖಾಲಿ ಬರ್ಪುನ ಎತ್ತದು ಸನ್ಮಾನ ಮಲ್ಲ ಏನ್ ಬನ್ನಿ ಚುಂಬುಡು ಗಲಿ ಬರ್ಪುಂಡು ಈತ ಪಂಡ ಚೆಂಬುಡೆ ಖಾಲಿ ಬರ್ಪುನ ಎಲ್ಲಿ ಅಂಚತ್ತೆ ಉದರ ಶಂಭು ಕಲ್ಪುಡೆ ಪಡೆದು ಆ ಆನ ಬುಡಿದಿ ಇರುವೇದಿ ಯಬ್ಬ ತುಲೆ ಭಾಗವತರೆ ಆಯಗ ರಡ್ಡು ಗುಡೆ ಎಕ್ಕಡ ಬಂಡಾರು ಬರ್ಪುನ ಆಯಗ ಕೊಂಡು ಸಿಕ್ಕುಚಿ ಆಯ ಇರುವೇರು ಗುಡೆಚಿ ಯೋಗ ಚತ್ತಿ ಬುದರಿ ಶಂಭು ಕಲ್ಪುಡೆ ಆನ ಬುಡಿದಿನ ಬುದರಿ ಇರುವೇದಿ ಇನ್ ಪಂಡದು ಪಂಡ ಆ ಪುದಾರಿ ಇರುವೆ ಇರುವೇದಿ ಗುಡೆಜಿ ಒಂಜಿ ಬುಡಿದಿ ಒಂಜಿ ಬುದರಿ ಇರುವೇದಿ ಪುದಾರ ರಡ್ಡು ಜನ ದೀಪ ಅಂಚತ್ತೆ ಬುದರಿ ಇರುವೇದಿ ಇಂದು ಇರುವೆ ಅಂತೆ ಅಕಲ ದಾಂಪತ್ಯದ ಜೀವನದ ಸಾಕ್ಷಿಯಾತು ಹ್ಮ್. ಜನ್ಮ ಪಡೆಯಲ್ಲಿ ಆನೆ ಕಾಳಮ್ಮ ಪಡೆದು ಕಾಳಮ್ಮ ಆ. ಕಾಳಮ್ಮ ದುಗ್ಗಣ್ಣ ಕಾಳಮ್ಮ ಗೊತ್ತು ಅವೇನ ಜೋಕ್ಲೆಗವ ದುಡ್ಡು ಅನ್ಯದ ಜೋಕ ಅಣ್ಣೆಲ ಗೊತ್ತು ಬಣ್ಣ ಅಣ್ಣ ಅಂದ್ರೆ ಅವಳ ಹ್ಮ್. ಕಾಳ ದುಗ್ಗ ದುಗ್ಗ ಕಾಳ ಈರ್ದಾದ ಎನ್ನ ಬುದರ್ ಈರ್ನ ಬುದರ್ ಜಟೆ ಮತ್ತೊಂದಲ್ಲ ಅವು ಎಲ್ಲೊಂಜೊಂಜಿ ಕಾರ್ಯಕ್ರಮ ಉಂಡು ಐಕೊಂಜಿ ಚಿತ್ತುಡು ಕುದರ್ ಬಾಡ್ರೆ ಇತ್ತು ತಮ್ಮ ಸುಖಾಗಮನವನ್ನು ಬಯಸುವ ಕಾಳಮ್ಮ ದುಗ್ಗಣ್ಣ ಅಂತ ಬಾಡ್ದ. ಇದು ಕಲ್ಪನೆ ಬಾರಿ ಮಲ್ಲ ಹಾ. ಅಂಡ ಇಂಕು ಬಡ್ಚ ಬುಡ್ಚ? ಹ್ಮ್ ಹ್ಮ್ ಬೇರೆ ಬಡ್ಚ ಬೇತೆ ಬುಡ್ಚ. ಅಂಚೆ ಪಡೆದು ಹಾ. ಎಂಕ್ ಪಲಯ ಉಲ್ಲೇರು ಒಡಿಗೆ ಯಾನು ಪಲಯ ಇತ್ತಿನಕ್ಕೆ ಅಣ್ಣ ಇತ್ತಿನಕ್ಲೆಡ ಪೂರ ಎಂಚೂರು ದೂರ ಹೊಡೆದ ಪಾತ್ರೆ ಹೌದು ಹೌದಾ ನೀ? ಪಾತ್ರನ ಬಕ್ಕ ಇಲ್ಲ ನಾಡೊಂದು ಬತ್ತು ಕೊರ್ದು ಹೋಗ್ತಾರೆ ದೂರ ಹೊಡೆದ ಪಾತ್ರ ನಾವು ಇನ್ನ ಪಲಯ ಅಣ್ಣೆ ಉಲ್ಲೇರು ಅನ್ನಿಲ್ಲನಾ ಹಾ. ಎಂತ ಎನಲ ಕಣೆ ಗಟ್ಟಿ ಮುಟ್ಟುಲ್ಲೇನಾ ಯಪ್ಪ ಎನಲ ಕಣೆ ಗಟ್ಟಿ ಮುಟ್ಟುಲ್ಲೇನಾ ಅಣ್ಣನೆ ಹ್ಮ್. ಅಣ್ಣೆ ಈರೆ ಅಣ್ಣೆ ಈರೆ ನಾಲ್ಕ ಮೂಲೆ ಯಾನ್ ಎಂಚಿದೆ ಅಣ್ಣ ನಿನ್ನ ಕರ್ಮ ಅಣ್ಣೆ ಈರೆ ಅಂತ ಯಾನತ್ತು ಎಂತ ಅಣ್ಣೆ ಪಂಚದೆ ನೀ ಕೊಂಚ ಮೆಡ್ಡಿ ಉಂಡು ಅಂಚೆ ಅಕ್ಕಿ ಯಾನ್ ಒರಿ ಅಣ್ಣೆಂದು ಕನೊಡ್ಚಿ ಯಾನಂಗೆ ಉಪ್ಪು ಪುಳಿ ಖಾರ ತಿನ್ಪುನ ಸಹ ಇನ್ನೊಂದು ಬೇತಿರಿ ಭಾವನೆ ಹಿಡಿದು ಒಂದಿದೆ ಇದು ಅಣ್ಣೆಂದು ಪಂಡ ಕೊರಾಣೆ ಛೆ, ಅಂಚೆ ಅಕ್ಕಿ ಅಣ್ಣೆ ಈರೆ ಅಂತ ಯೋಣ್ಣೆ ನಿನ್ನ ಈರ ಅರ್ಥ ಮಾತ್ರ ತಪ್ಪಾಂಡೆ ನಿನ್ನ ಮೆಚ್ಚು ಈ ಅರ್ಥನಾಲ್ ಪಣದ ಎಂಕ್ ಮೂಲ್ ಪೊರ್ತಾದ ಎನ್ನ ಅಣ್ಣನ ಪುದರ್ ವೀರೆ ಎಂದ್ ಓ. ಮೋಕೆಡಿ ಈರೆ ಪನ್ಪುನ ಮೋಕೆಡು ವೀರೆ ಈರೆ ಎಂದ್ ಲೆಪ್ಪೆ ವೀರೆ ವೀರೆ ಅಂದೆ ಒಳ್ಳೆ ನಿನ್ನನ್ನೇ ಅಣ್ಣೆ ಶ್ರವಣ ಮೇಳಗೊಳಗು ಬೋತೆ ಕುಂಟುದ ಕುಂಟುಕಣರೇಗ ಅಂಚೆ ಅತ್ತೆ. ಮೂಲೋಲ್ಲ ಕುಂಟುದಂಗಡಿದ್ದ ಶ್ರವಣ ಬೆಳಗೊಳಗು ಹೋದು ಕುಂಟುಕಣರ ಆಹಾ ಅವಳೇ ಚಾವುಂಡರಾಯರು ಒಂದು ಮೂಲ ಇಪ್ಪು ಚಾವುಂಡೆ ಚಾವುಂಡೆ ಇಚ್ಚ ಬೊಕ್ಕ ಬರಿ ಚರ್ಮುರಿ ಮಾತ್ರ ಕೊಡ್ಬೇಕು ಪಕ್ಕ ಚಾ ಕೊಡ್ಬೇಕು ಇತ್ತನೆ ಚಾವುಂಡೆ ಚಾವುಂಡೆ ಬಂಡ ಅಂಚತ್ತಪ್ಪ ಚಾವುಂಡರಾಯರ ಅರಸುಲು ಓ ಚಾವುಂಡರಾಯರ ಅರಸು ಆ. ಆರ್ನಡಿಗೆ ಎನ್ನ ಮೆರ್ಬೋತೇನೆ ಹಾ. ಅಮ್ಮೇರು ನಾಡೊಂದು ಎನ್ನಂಡೆ ಬೋತೇನೆ ಆಮೇಲೆ ನಾಡೊಂದು ಅಣ್ಣೆ ಪೋಯ್ ಅಮ್ಮೇರಿ ನಾಡೊಂದು ಹೋಯ್ನಿ. ಅಮ್ಮೇರು ಸಿಕ್ಕದ ಕೆಲಸ. ಬೇಲೆ ಸರಿ. ಅಚ್ಚ ಅಣ್ಣ ಬರಂದೆ ಅವೇತೋ ಸಮಯ ಕರೆದು ಪೋಡು. ಅಚ್ಚದ ಹತ್ರ ಅಣ್ಣನ ತೂವಂದು ಎನ್ನ ಮನಸ್ಸಿಗೆ ಏನು ಐಕ್ ಬೋಡಾದ ಅಣ್ಣನ ನಾಡೊಂದು ಬತ್ತಿನಲ್ಲಿ ಯಾರು. ಓ ಅಪ್ಪಣ್ಣ ಈತ ಅಣ್ಣನ ನಾಡೊಂದು ಬಿದಣ್ಣ ಅಂದೆ. ಹಾ ನಿನ್ನ ಅನ್ನೆ ತಗದು ಪೋತಿ ನಿನ್ನ ಅನ್ನೆ ಯಾನ್ ತೂತೆ ಆ ಎನ್ನ ಇಲ್ಲದ ಬರಿಟುಳ್ಳೆ ಆಂಡ ಆಯನ ಬಗ್ಗೆ ನಿಕ್ಕು ಪೂರ್ತಿಯಾದ ವಿಷಯ ಪನೋಡು ನಾನು ಎನ್ನ ಒಂಜಿ ಎಲ್ಲ ಪಾತ್ರೆ ಉಂಡು ಕೇನ್ವನಾ. ನೀರೇ ಬಿಗುವೇರಿದೆ ಬಿಗುವೇರಿದೆ ತನುವಿಗೆ ಬಾರೆ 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 ನೀರೇ ಓ ನೀರೇ ನೀರೇ ಓ ನೀರೇ ಬಿಗುವೇರಿದೆ ತನುವಿಗೆ ಬಾರೆ ಬಿಗುವೇರಿದೆ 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 ತನುವಿಗೆ ಬಾರೆ ನೀರೇ ಆ, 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 ಆ. ನೀರೇ ಓ ನೀರೇ ನೀರೇ ಓ ನೀರೇ ಓ ನೀರೇ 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 ಬಿಗುವೇರಿದೆ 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 ಏರಿದೆ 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 ಏರಿದೆ. ಬಿಗುವೇರಿದೆ ತನುವಿಗೆ ಬಾರೆ ಬಿಗುವೇರಿದೆ ತನುವಿಗೆ ಬಾರೆ ನೀ ಬಾರೆ ನೀ ಬಾರೆ ಓ ನೀರೇ ನೀ ಬಾರೆ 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 ಆ, ಆ, ಆ. ಮಾರನ ಶರಹದಿಗೆ ಬಳಲಿದೆ ಆ ಮಾರನ ಆ ಮಾರನ ಆ ಮಾರನ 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 ಶರಹದಿಗೆ ಬಳಲಿ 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 ಬೆಂಗ ಮಾರನ ಸರಹದಿಗೆ ಬಳಲಿದೆ ನಾ ಬಳಲಿದೆ ಬೆಂಡ ಬೆಂಡ ಮರಣ ಸರಹದಿ ಬಳಲಿ ಬೆಂಡಾಗಿ ಅನುಮುಖ ನೀರೇ ಬಾರಿ ನೀರೇ ನೀರೇ ಓ ನೀರೇ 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 ಬಿಗುವೇರಿದೆ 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 ತನುವಿಗೆ ಬಾರೆ ಬಾರೆ ಬಾರೆ. ತಂದನ ದಿನ್ನ ತೈ ದಿಂದನ ದಿನ್ನ ತೈ ತೈ ದಿನ್ನ ತೈ ದಿನ್ನ ತೈ ದಿನ್ನ ತೈ. ಕುಡಿಕ್ಲ ಬಾಯ್ತಾಗಣ. ಬಾಯ್ತಾನ ಓಡಿ ಉಲ್ಲಾಸ. ಉಲ್ಲಾಸಗ. ತಗದಿಮಿ ದಿಗಿಡ ತಗದಿಮಿ ದಿಗಿಡ ತಗದಿಮಿ ದಿಗಿಡ ತಗದಿಮಿ ದಿಗಿಡ ತಗದಿಮಿ ದಿಗಿಡ ತಗದಿಮಿ ದಿಗಿಡ ತಗದಿಮಿ ತೋಂ ತೋಂ ತೋಂದಿನತೆ ದೀಂ ದೀಂ ದಿಂದಿನತೆ ಕುರ್ಗುಡ್ದಾಂ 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 ತಿ. ಏರ್ಲ ಜನ ಒಂತೆ ಪೊರ್ತು ಯೋಜನೆ ನನಗೆ ಶುರು ಮಾಡ್ಬೇಕು ಕುಕುತಾಂ ಕುಕುತಾಂ ಲೆಕ್ಕ ಬರೀ ಕಿಲ್ಲೆ. ಕುರ್ಗುಡ್ದಾಂ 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 ತಿ ಕುರ್ಗುಡ್ ಗುಡ್ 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 ತಿ ಗುಡ್ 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 ತಿ ತಂದನ ದಿನ್ನತೈ ದಿಂತನ ದಿನ್ನತೈ ತಂದನ ದಿನ್ನತೈ ದಿಂತನ ದಿನ್ನತೈ ತೈ ದಿನತೈ ತೈ ದಿನತೈ ತೈ ದಿನತೈ ತೈ ದಿನತೈ ತೈ ದಿನದ ದಿನ ತೈ ದಿನದ ದಿನ ತೈ ದಿನದ ದಿನ ತೈ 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 ತತ್ತ ತೈ ತತ್ತ. ಇರ್ನ ಪೂರ ಎಡ್ಡೆ ಅಕೀರ್ದ ಎಡ್ಡೆ ಆಯ್ತು. ಏನೇ ಪೊನ್ನನ್ ತೂದು ಪರ್ತಿನ ಪೂರ ಪಿರಿಂಡಿಂದುಲ್ಲ ಇರ್ ಟೈಟ್ ಆಗ್ತಾಗೆ. ಬಾಯ್ತಾಲ ಟೈಟ್ ಆಗ್ತಾ. ಓ ಪೊನ್ನೆ, ನಿನ್ನಡ ಒಂಜಿ ವಿಷಯ ಪಾತ್ರರು ಬಂದು ಅಂತಾರೆ. ಅಂತೆ. ನಿನ್ನ ಅಣ್ಣನ ಬಗ್ಗೆ ಕೇಳುತ್ತಾ? ಹಾ. ನಿನ್ನ ಅಣ್ಣನ ತೋಚ್ಪಾಡು ದುಂಬು ಏನೋ ಎಲ್ಲಿ ವಿಷಯ ಬಂಪೆ ತುಲ ಈತು ಪೊರ್ತು ಪರ್ತಿನ ಅಮಲಿಡು ಕೈಕಾಲು ಪೂರ ಉಂತಿನಲ್ಲಿ ಉಂತೊಂದಿದ್ದಾಂಡೆ. ಅಂದೆ. ನಾಲ ಎಂಕ್ ಬೋಡನಲ್ಪ ತಿರ್ಗೊಂದಿದ್ದಾಂಡೆ. ಈ ತೆಂಚತ್ತು ನಿನ್ನ ಪೊರ್ಲ ಪೊಲಿಕೆಯನ್ನು ತೂದಾನಗ ಎನ್ನ ಮನಸ್ಸಿಡಿತ್ತಿನ ಪೂರ ಉಡಲಿತ್ತಿನ ಪೂರ ಬೆಗರ್ದರು ಕೊಡುಗಿದೆ ಬಚ್ಚಿ. ಈ ಪರ್ನಗ್ಲೆ ದಿಂಜ ಬೆಗರು they ಉಲ ಇತ್ತಿನ ಪೂರ ಬಿದೆ ಬಾಡ್ ಅಂಚ ಹೊಣ್ಣೆ. ಬೆಚ್ಚ ಬಿದೆ. ಆ ಬಿಚ್ಚ ಏ ಪೂರ ಫಿರಿಂಡು ಇತ್ತ ನಿಸ್ವಾರ್ಥ ಮನಸ್ಸುಡು ಪಣಂದುಲ್ಲೆ, ಸತ್ಯ ಪಣಂದುಲ್ಲೆ. ಎಂಕ್ ದುಂಬು ಪಿರ ಏರ್ಲಾಯ್ಚಿ. ಅಂದೆ. ಇಂಚ ಸುತ್ತು ಬೆಳಸಾದ ಪಾತ್ರೆ ಬರ್ಪುಜಿ. ಹಾ. ನಿನ್ನ ಪೊರ್ಲನ್ನು ತೂದು ಮರಲಾದು ಪೋತೆ. ಕುಂಕುಮ ಕಂಪು ಕಲಂಕಿತ ದೇಹ ಗೌರವ ಯೋಧರ ಕಂಪಿನ ಹಾರ ನೂಪುರ ಹಂಸ ರಣತ್ಪದ ಪದ್ಮ ಕಮ್ನವ ಶೀಕುರು ತೇ ಭುವಿ ರಾಮ ತರುಣಿ ಮನೋಜನ ಕರಣಿ ವಿಲಾಸದ ಸರಣಿ ಕಲೆಯ ಪುಷ್ಕರಣಿ ಮನದೊಳಗಿರುವ ಮರುಳನ ಕೈ ಮಾಣಿಕ್ಯದಂತಿರುವ ದಂತದ ಗೊಂಬೆಯೇ ಬಂಗಾರದ ಪುತ್ತಳಿಯೇ ಏತು ಪೊರ್ಲಿಯೈ. ಸಾಹಿತ್ಯ ಉಂಡೆದ್ದು ದಿಂಜ ಉಂಡು ಪಾಡಿನಕ್ಕೆ ಪೂರ ಸೇರ್ದು ಪಾಡಿರ್ಬೇಕು. ಅಂಚ ಪಣ್ಣೆ ಅವಳು ದುಂಬೆ ಶುರು ಮಾಡ್ತಾರೆ ಅಂತಾರೆ ಒಮ್ಮೆನ ಮುಗಿಪ್ಪು ಜೀನಿ. ಓ ಪೊಣ್ಣೆ, ಒಂದು ನಿನ್ನ ಪೊರ್ಲನ್ನು ತೂದಾನಗೆ ಮರ್ಲಾದ ಇಂಚಿನ ಪಾತ್ರ ಪಂಡಿದುಕೊಂಡು ನನ್ನ ಹೆಚ್ಚಿಗೆ ದಾಲ ಪನ್ಪುಜಿ, ನೇರ ವಿಷಯಕ್ಕೆ ಬರ್ಪೆ. ಎಂಕ್ ಐನ್ಸೇರ್ ಅಡಿ ಮಾತ್ರ ತಿಕ್ಕೊಂಡು ಅಂದ. ಏನ್ ಮುರಣಿ ಪೋದು ಪಡಿತರ ಅಂಗಡಿ ಕೇಳಿ ಹಾ. ಇಂಕೊಂಜಿ 10 ಸೇರ್ ಅರಿ ಬೋಡು ಬಂದೆ. ಪತ್ತನ ಉಂಡೆ ಈ ಪೂನ ಒರಿಯತ್ತ ನನೊಂಜಿ ಜನ ಬೋಡು ಬಂದೆ. ದಾದಾಲ್ ಕೊಡಿಗೆ ನಿನ್ನ ಪಡಿತರ ಪಟ್ಟಿಡು ನನೊಂಜಿ ಪುದರ್ ಶೇರ್ಪಾವಡು ಬಂದೆ. ಅಂದ. ಬುಡದಿನ ಜಾಗೆ ಒಂಜಿ ಖಾಲಿ ಉಂಟು. ಅಂಚೆ ಅಡೆ ಒಂಜಿ ನಿನ್ನೊಂಜಿ ಭಾವಚಿತ್ರ ಕೊರಿಯನ್ನಾಗ ಯಾನೊಂಜಿ ಅಂಟಾದೆ ಒಂಜಿ ಅರಿಕ್ ಸಲಾದ ಒಂಜಿ ನಿನ್ನ ಪುದರ್ ಪಾಡೋಲ್ಯಾ ನನ್ನ ಪಡಿತರ ಬಟ್ಟೆ ಬುಡದಿನ ಜಾಗೆ. ಅಂದ. ಅಂದು ಗೊಂಡ ಯಾರಿಗೆ ಬತ್ತೋಲ್ಲ ತಿಂಗಳು ತಿಂಗಳು ಬತ್ತ ನಿಕ್ ತಿಂಗಳು ತಿಂಗಳು ಬತ್ತೋಲ್ಲ ಬಂದ ಹಾಕುಂಡ. ನೀ 15 ದಿನ ಕೊರ ಬತ್ತು ಬತ್ತು 15 ದಿನ ಕೊರ ಬತ್ತೋರ ಬಂದ ಅಂಡ ವಾರ ಕೊರ ಬತ್ತಂದು ಪೋ ಅತ್ತು ವಾರಗುಲ ಬಂದ ಹಾಕುಂಡ ದಿನಾಲ ಬತ್ತ ಬತ್ತೋ ಅತ್ತು ಕೊಂಡ ಮೂಲೆ ಬೈಪಾತ್ ತಿನ್ನೋಲಿ. ಮೂಲೆ ಬೈಪಾತ್ ತಿಂದು ನಿಕ್ ಇಲ್ಲಡೆ ಪರ ಸಮಸ್ಯೆ ಅಂಡ ಮೂಲೆ ಜಪ್ಪೋಲಿ ತಿನ್ನಲ್ಲ ತೊಂದರೆ. ಹಾ. ಅಂಚ ಒಂಜಿ ಅರಿಕ್ ಸಲಾದ ಏನೋ ಒಂಜಿ ಉದಾರ ಪಾಡ್ಗಣ ಅಂದು. ನಾನೇ ಪಂಡ ತೀರ್ಥಮಿತ್ತು ತೂರ್ಣಕ್ಕೆ ದಾಲ ನನ್ನಲ ಆಯ್ಲಕ್ಕನೆ ತೋಚಿ ಕಾರುಂಗುಲ ಇಜ್ಜಿ ಕಾರುಂಗುಲ ಇಜ್ಜಿ. ಕಾರುಂಗುಲ. ಕಾರುಂಗುಲ. ಹೆಚ್ಚಿನವು ಕಾರುಂಗುಲ. ಕಾರುಂಗುಲ. ಹಾ ಹಾ. ಹಾ. ಕಾರುಂಗುರ ಉಂಗುರ. ಕಾರುಂಗುರ ಉಂಗುರ. ಕಾರುಂಗುಲ. ಕಾರ್ ಗುಂಗುರು ಗುಂಗುರಿಗೆ ಉಜಾಲ್ ಗುಂಗುರು ಗುಂಗುರು ತಿನ್ನ ಕಾರ್ ಗುಂಗುರು ಉಂಗುರ ಐತ. ಕಾರುಂಗಿಲ. ಕಾರುಂಗಿಲ ಅವುಲ ಇಜ್ಜಿ ಕಾರುಗ್ಲ ಇಜ್ಜಿ ನಿನ್ನ ಮಿತ್ತಿರ್ಲದಾಲ ತೋಜ್ಜಿ ಕೆಕ್ಕಿಲ್ಲ ಕೆಕ್ಕಿಲ್ಲ ಅವು ತುರಿ ತುರಿಮಣಿ ತುರಿಮಣಿ ತುರಿ ಕಪ್ಪದ ತುರಿಮಣಿ ಕಪ್ಪದ ತುರಿಮಣಿ ತುರಿಮಣಿ ಭಗವತ್ ಎಂಜೆ ಕಡ್ತೀನಿ. ಕರಿಮಣಿ. ಕರಿಮಣಿ ಕಡ್ತೀನಿ ಆ ಕಡ್ದು ಅವೇ ಅವೇ ಕರಿಮಣಿ ಇಜ್ಜಿ. ಅಂಚಾದ ಪಡಂದಿಲ್ಲ ಐನೊಂಜಿ ಕಟ್ಟದು ದಾಲಜ್ಜಿ ಯಾನು ಬೇಲದೇ ಈತುನೆಟ ಎಂಕಲ ಒಂಜಿ ಮಾಲಿಕೆ ಆವೊಂದು ಆಶೆ ಉಂಟು ನಿನ್ನ ಕರಿಮಣಿ ಮಾಲಿಕೆ ಯಾನೊಂಜಿ ಆವೋಡು. ನಾನು ಪಡೆದಲೇ. ಹತ್ತಿನಂತೆಯ ಬದುಕು ನಿನ್ನದು ಹೊತ್ತಿನ ಬದುಕು ಇಂದು ನಿಶ್ಚಯೋ ಬದಲಾದ ನಿನಗೆ ನಡೆ ನಡೆ ಗೋತೆ. ಅಣ್ಣ ಯಾಪ ಯಾಪ ಮದ್ಮ್ಯಾಕ ಎಲ್ಲ ಇನಿ ಕೊಡ್ತೀನಿ ಪೂರ. ಆಸೆನೆ. ಒತ್ತಕೋಲದಲ್ಲಿ ಕೊಲ್ಲೆ. ಅದೇ ಸಾದ್ರೆ ಬರ್ಪಿನ ಪೊಣ್ಣುಲೇನ ಪರಿಚಯಕ್ಕೆಂದು ಹಾ. ಏರ್ಲ ಇಜ್ಜೇರ್ನಾಂಡ. ಹಾ, ಏರ್ಲ. ದುಮ್ಮು ಬೀರ ತೂವರೆ ಇಜ್ಜಿ. ಹಾ. ಮದಿಮೆ ಅಲ್ಲ ಅಂದೆ. ನಾವು ಪೊನ್ನಡಲ್ಲ ಮದಿಮೆ ಆಪನ ಅಂದ್ ಕೇಳಲಿ. ಹಾ ಹಾ. ನರಮಾನಿ ಒಂಜಿ ಆನನ ಸೃಷ್ಟಿ ಮಲ್ತನ ಪೊಣ್ಣಗೆ ಪೊಣ್ಣನ ಸೃಷ್ಟಿ ಮಲ್ತನ ಆನಗೆ. ಹಾ. ಮದಿಮೆ ಆಪನ ಅಂದ್ ಕೇಳಲಿ. ಹ್ಮ್. ಪಕ್ಕೊಂಜಿ ವಿಚಾರ ಕೇಂದ್ರ. ಹ್ಮ್. ಹೌದು ತಪ್ಪನ್ನು ಮನ್ಪುಜಿ. ಹಾ. ಪೊಣ್ಣಾಗ ಒಪ್ಪಿಗೆ ಎತ್ತಿನ ಬರಲಿ ಇಚ್ಚಿನಾಗ ಇಚ್ಚಿನ ಮನ್ಪುಣ. ಅದ್ದ. ಹಾ. ಸುರುಕು ಕೇಂದ್ರ ಆಲೋಚನೆ ಮಾಡ್ಕೊಂಡು. ರೈಟ್. ಎನ್ನ ಯೋಗ್ಯತೆ ದಾನೆ. ಕುಂಡಚ ಕುಂಡಚ ಅದೆಲ್ಲ ಆಯ್ತು ಯೋಗ್ಯತೆ ಬರೋದು. ನಿನ್ನ ಯೋಗ್ಯತೆ ದಾದ ನಿಜೇನ್ಯ. ಯಾನ ಲಂಬ ಲಂಬ ಅದು ನಿಕ್ಕಲ ಆಯ್ತು. ಹಾ ಹಾ ಹಾ. ಕೆಲವು ಜೊತೆ ತುಲ ಇಂತ ಅಂದ. ಕೊರಂಗುಲ ಎರ್ಮೆಲೆಲ್ಲ ಕೈಜ ನಮ್ಮ. ಹಾ ಹಾ ವಾ ಎರ್ಮೆ. ಈ ಎರ್ಮೆ ಯಾನ್ ಕೊರಂಗು. ಅಂದ. ಹಾ ಹಾ. ಇದ ಕಲ್ಪನೆಗಾಲ ಕಮ್ಮಿಜ್ಜಿ. ಅಡ್ಡಯ್ಯ. ಓ. ಒಂಜಿ ಕೈಟ್ ಚಪ್ಪಳ ಅಪ್ಪಣ. ಆ, ಆ? ಒಂಜಿ ಕೈಟ್ ಚಪ್ಪಳ ಅಪ್ಪಣ. ಒಂಜಿ ಕೈ ಚಪ್ಪಲ ಹಾಕು. ಆಪುಜ. ರಡ್ಡ್ ಕೈ ಸೇರು. ಸೇರ್ನ ಮಾತ್ರ ಅಂತ. ಅಂದು. ಹಾ. ಹಾ, ಅಂಡ ಒಂಜಿ ಕೈಟ್ ಸೊರಲಕ್ಕವಲ್ಲಿ. ಎಚ್ಚ ಆಯ್ತು ಅರ್ಥನೇ ಬೇತೆ. ಅವು ಅರ್ಧ ಸೈಯಾಡಿ. ಒಂದು ಎರಡು ಕೈ ಸೇರ್ದು ಒಂತ ಜೋರು ಸ್ವರ ಬರು. ಒಂಜಿ ಕೈ ಸೇರ್ದು ಒಂತ ಕಡಿಮೆ ಸ್ವರ ಬರು. ಆಪುಂಡು ಒಂಜಿ ಕೈ ಅಂದ. ದಾ ಮದುವೆ ಮದುವೆ ಅವರಿಗೆ ಮನಸ್ಸಿಚ್ಚಿ. ಮರ್ಯಾದೆಗೆ ಕೋಮಲ್ ಪಡ್ಯ. ಮದುವೆ ಆರು ಸಾಧ್ಯ ಇಚ್ಚಿಲ್ಲ. ಆಪುಜ. ಇಚ್ಚಿಯ. ಯಾ ಪಣ್ಣೆ. ನಿಜ ಮೊದಲು ಕೇಳು. ಬಿಡಲಾರೆ. ಬಾಯಿ ಮೂಕುಂಜಿ ಮೂಜಿ ಹೊಟ್ಟೆ ಉಂಡು ಮರೆ ಗಾಳಿ ಬೋರೆ ಉಂಡು. ಯಾ ಪಣ್ಣೆ ಆತ ಬಿಸಿರಿ ಅಂತೀನಿ ಎಂಕ ಮುಳಿತ ಮರ್ಯಾದೆ ಹೊಂಟೆ ಎಂಕ್ ಬೆಚ್ಚಾತೀನಿ. ಐಕ್ಯನ ಮೊರಪಡ್ತಿದ್ದೀನಿ ಈ ಸೆಲ್ಫಿ ಬಡಗುದ. ಏನು ಅವನಿಕ್ಕೆ ಬರ್ಚಿ ನಮ್ಮ ಬಡಗದ ವಾಸನೆ ಪೋತು. ಆಹಾ, ಬಡಗುದ ವಾಸನೆ ಏಪಲ ಬಿಡ್ರೆ ಬಲ್ಲಿ ದಯಪಂಡ ತೆಂಕುಡು 10 ವರ್ಷದ ಮಲ್ಪಂದನ ಸಾಧನೆ ಬಡಗುದು ಒಂಜಿ ವರ್ಷ ಮಲ್ತದ ಬತ್ತಿನ ಪ್ರತೀತಿ ಉಂಡು. ಅಂಚಾದ ಅಪೂರ್ವ ವಾಸನೆ ಬಿಡ್ರೆ ನಮ್ಮ ಏ ಪೊಣ್ಣೆ ಇಂದ ನಿಕ್ಕು ತೆಂಕು ಬಡಗು ಬನ್ಪುನ ಪ್ರಭೇದ ಕೊಡ್ಚಿ ನಿಕ್ಕು ರಡ್ಡು ಮೈತಲ್ಲ ಸುಖ ಕೊಡ್ತಾನೆ ತೆಂಕುದಲ್ಲ ಬಡಗುದಲ್ಲ ಅಂಚಾದ ಹಣಂದುಲ್ಲೆ ಬಾಕಿದ ಕಲ್ಲಕ್ಕ ಯಾನತ್ ಇಂದ ಎಂಕು ಸುಖ ಕುರಿಯನ್ನಾಡ ನೀನನ್ನು ಬಿಡ್ಪೇನೆ ಇಜಿನಾಡ ಬಿಡ್ಪುಜಿ. ಆ ಕಾಮಾತುರ್ಣಾಂ ನ ಭಯಂತಿ ನ ಬಚ್ಚಃ. ಲಜ್ಜ. ನಾನಾ ಲಜ್ಜ ಅಂಚ ಹೆಣ್ಣು ಹೆಣ್ಣು ಒಲಿದರೆ ನಾರಿ ಮುನಿದರೆ ಮ್ಯಾರಿ ಎಂದು ಬಂತೇನೆ. ಮಾರಿ ಮಾರಿಯ. ಅಂಚೆ ನಾವೇ ನಿನ್ನ ಬಾಲಿಗೆ. ಓ ಕಾಂಡ ತಿನ್ಪುಣ ಮಾರಿಯ. ಏ ಪೊಣ್ಣೆ ಬರ್ಪಣ ಇಚ್ಚ ಸುಖ ಬಂದಿನ? ಹೋಗುತ್ತಾರೆ. ಹೌದೇ. ಕ್ಷಮಿಸಲೆ ಮಾತೆಲ್ಲ. ಹಾ. ಒಂದು ಮದುವೆ ತಯಾರಿ ಚಾಲು ಅಂಚಾದ ಯಾನ್ ಬಲಾತ್ಕಾರ ಬಿದಾಡ್ನಿ. ಹೌದಾಯ ಬಂಡ. ಹೇಗೆ? ಬಲಾತ್ಕಾರ ಮತ್ತು ಪುಣ್ಯ ಎಂಕೆ ಅಂದ. ಒಂಜಿ ಶಾಸ್ತ್ರೋಡು ಪಾತರಜ್ಜ. ಹಾ ಹಾ. ನಾಯಿ ಮುಟ್ಟಿದ ಗಡಿಗೆ ನಾಯಿಗೆ. ನಾಯ. ಯಾನ್ ಧರ್ಮ ನಾಯ ಮಲ್ಲೇಜಿ ಪೊಣ್ಣು ತಿಕ್ಕನಾಂಡ ಒಂಜಿ ಗಳಿಗೆ ನಾಯಿ ಅರ್ಧ ಅದು. ಹಾ. ಗುಣಾಂಬಲನ್ ಹಾ. ಎನ್ನ ಬಲಾತ್ಕಾರನೇ. ಹೌದೇ ನನಗೆ. ಎಂಕ ಅಂಗಿ ಪೂರ ಇತ್ತಿನ ಎದ್ದೆ. ಹೇಗೆ ಯಪ್ಪ. ಅವು ಬಿಜಿಕ್ರೆ ಕಂತುಂಡಿ. ಬಂದ ಎನ್ನ ಕುಂಟು ಬಾಟ್ನೆ ಬೊಚ್ಚು ಶರಂಗೆ ಉಂದಿ ನೆಕ್ಕಿದಾನೆ. ಬಾಲ ಸೂಜಿ ಚಟ್ಟ ಚಟ್ಟೆ. ಅವು ಚಟ್ಟಂಬಡೆ. ಕಟ್ಟೆ ಇವ ಅಂಬರಕ್ಕೆ ಮಲ್ಲ ಮಲ್ಲ ಇಪ್ಪು ಇದು ಉಂಬಲ್ ಬಾರಿ ಮೊರಂಟೆ ಕೂತಾರೆ ಮರಿಯಲ್ಲಿ ಹೋಗೋಣ ಕೂತಾರೆ ಇಂದು ಚಟ್ಟ ಮಾಡಿ ಗಿಡಕ್ಕೆ ಗೋಲಿ ಬಜೆ ತೋಚ್ಕೊಳ್ಲಿ ನಾಳೆ ಇಪ್ಪೊಡೆ ತೋಚ್ಪಾರೆ ಒಂದು ದೇಹದ ಆಡ್ಯ ಆಯ ಪಂಡ ಅದಿರ್ದು ಪಾಪ ದಮ್ಮು ಕೊಡ್ದ ಲೆಕ್ಕ ಹೊತ್ತ ಮುಸುಂಟುಡು ಆ ಭಾವನೆ ಗೊತ್ತಾಪನ ಕೊಡ್ಚಿದ್ದು ಇಂಚ ಕುದಿಕೆ ತೆಲ್ತಲಕ್ಕ ಚಾಲು ನಾವು ಬಿರಾಡು ಬಿರಾಡು. ಅದು ಎಲ್ಲಿಂದ ತೋಚ್ಪಾಯಿ ಬೇಕಾದಲ್ಲಿ ಇಚ್ಚಿ ಮುಗಿಸ್ಪಾಯಿ ಏ ಪಣ್ಣೆ ಬರ್ಪಣ ಇಚ್ಚ ರಂಜೆಯ ಈ ಭೂಮಿಗೆ ರಂಜೆಯ ಆ ಸ್ವರ್ಗಭೂವಲು ರಂಜೆಯ ಈ ಭೂಮಿಗೆ ರಂಜೆಯ ಪುಣ್ಯ ಕೈತಾಳೆ ಬಲಯ ಸ್ವರ್ಗ ಸುಖ ಇಂಕ ಕೊದ್ದು ಪೋಲಯ ಸ್ವರ್ಗ ಸುಖ ಇಂಕ ಕೊದ್ದು ಪೋಲಯ. ಈ ಪದ್ಯ ಬೊಚ್ಚಿ ಉಂಡಿಯರೆ ಗಂಡ ಪರಬ್ಬೇರೆ ಈಗ ಪರತ್ತೆ ಪದ್ಯ ಪೊಸತ್ತು ಬಲ್ಲೆ ಇಂತಲ್ಲಿ ಜವನಿಯರೆ ಪೂರ ಪೊಸತ್ತು ಪದ್ಯ ಇಂಕೆ ತೂತು ಜನ ಶ್ಯೆ, ಇಂಚ ಬೊಕ ಭಾರಿ ಪೊರದೊಂಜಿ ಪದ್ಯ ಈ ಊರಿಗೆ ಸಂಬಂಧಪಟ್ಟ ಪದ್ಯನೇ ಬನ್ನೋಡು ವಾ ಪಿಲ ಕೈ ಬಾರ್ಲ ಎಂಟು ವರ್ಷದ ಭಾರತ ಮುಟ್ಟ ಇಂಚನೆ ಉಷ್ಣ ಪಕ್ಷಿ ಕೋಯ್ಲಕ್ಕನೆ ಅವು ಅವು ಬೊರ್ಚಿ ನಾನೊಂಜಿ ಓಂತಿದ ಪದ್ಯ ಅವು ಓಂತಿದ ಪಚ್ಚದ ಒಂಜಿ ಓಂತಿದ ಅವು ಬಾರ್ಲಾಯ್ಕ ಅಪ್ಪುಂಗೆ ಬಲತ್ಕಾರ ಲಾಯ್ಕ. ಆಪೆದಕ್ಕನ ಶೀನೆ ಆಪೆದಕ್ಕನ ಶೀನೆ ನಾ ಆದ್ಯ ನೆಟ್ಟು ಓವ ತಮ್ಮಯ್ಯ ಬಲ ಆದ್ಯ ಪುಣ್ಯ ಕೈತಾಳೆ ಬಲಯ ಸ್ವರ್ಗ ಸುಖ ಇಂಕ ಕೊದ್ದು ಪೋಲಯ ಯಾನ್ ಒಳ್ಳೆ ಜಾಲಿ ಗಟ್ಟಿ ಗಟ್ಟಿ ಉಂಟು. ತಮ್ಮಯ್ಯ. ಬಲಯ ಸ್ವರ್ಗ ಸುಖ ಇಂಕ ಕೊದ್ದು ಪೋಲಯ. ಅಯ್ಯೋ ದೇವರೇ, ಕುರ್ಚಿಯಲ್ಲಿ ನನ್ನ ಹಾಲ್ ಮಲ್ಪರ ಬರ್ಪಿನ ಪೊರ್ತುಡು ಅಯ್ಯೋ ನಾಗಬ್ರಹ್ಮೇರೆ ನನ್ನ ರಕ್ಷಣೆ ಮಲ್ಪಲೆ ನಮ್ಮ ಆನಂದ ಕಾಪುಲೆ ಬಂದಿರ ಪೊರ್ತುಡು ನಾಗಬ್ರಹ್ಮೆ ದೇವರು ಉಚ್ಚದ ರೂಪಡ ವಚ್ಚ ಕೊಡತ್ತೇನೆ ದಾನ್ನ ಆಯ ಸೈತೇ ಪೋಯಿ ಅಚಂದಂಡ ಯಾನು ದೇವರ ಸುಖಿತಿನ ಕೂಡಲೇ ದೇವರೇ ನನ್ನ ರಕ್ಷಣೆ ಮಂತಿರ ಬಂದಿನ ಸ್ಪಷ್ಟ ಅಚಂದಂಡ ಎನ್ನ ರಕ್ಷಣೆ ಮಂತ್ರಿ ಏರಿ ಯಾ ನಮ್ಮ ನಮ್ಮೊಂದು ಬತ್ತಿನ ನಾಗಬ್ರಹ್ಮೇರೆ ಎನ್ನ ರಕ್ಷಣೆ ಮಂತಿದೆ ಆಯ್ನ ಅತಿ ಬೇಗ ಅಣ್ಣನಾಡು. ಅಣ್ಣ ಎಲ್ಲಿರುವೆ ಎನ್ನುತ್ತ ಅಣ್ಣನ ತಾಣವ ಅರಸುತ್ತ ಅಣ್ಣ ಅಣ್ಣ ಎನ್ನುತ್ತ ಸಾರಗತ್ತಲೆಯ ರಾತ್ರಿಯಳು ಬಸವಳಿಗೋ ನಡೆದಳು ಅಣ್ಣ ಎನ್ನುತ್ತ ಅಣ್ಣನ ತಾಣವ ಅರಸುತ್ತ. ಅಣ್ಣ ಅಣ್ಣ, ನಿನ್ನ ನಾವೇಂದೋ ಸಮಯ ನಿನ್ನವರ ಬಾತಿರುಡು ನಿನ್ನನ್ನು ಕಣ್ಣಾರೆ ಓಡು ಬಾಯಿಲಿಕ್ಕೆ ಬಾತಿರು ಬಂದಿನ ಆಸೆ ಇಲ್ಲ ಅಣ್ಣ, ಹೊರ ತಿಕ್ಕಲಣ್ಣ ಅಣ್ಣ ಹೊರ ತಿಕ್ಕ. ಅಣ್ಣ ಎನ್ನುತ್ತ ಅಣ್ಣನ ಹುಡುಕುತ್ತ ನಡೆದಳು ಅಣ್ಣ ಎನ್ನುತ್ತ ಅಣ್ಣನ ಕಾಣುವ ನರಸುತ್ತ ನಡೆದಳು. ಅಣ್ಣ, ಎಲ್ಲಿರುವೆ ನೀನೆಲ್ಲಿರುವೆ, ಎಲ್ಲಿರುವೆ ಎನ್ನುತ್ತ ಅಣ್ಣನ ಹುಡುಕುತ್ತ ನಡೆದಳು. ಓ ಅಣ್ಣ, ಎನ್ನ ಮೋಕ್ಯದ ವೀರ, ಓಲಣ್ಣ, ಒಂಜಿಗಲ್ಗೆ ಎಂಕ್ ದಿಕ್ಕಲ ನಿನ್ನವರ ಪಾತೆರಡು ಬಾಜಿಲ್ಕೆ ಪಾತೆರಡು ಬಂದಿನ ಆಸಣ್ಣ. ಅಣ್ಣ, ನಮ್ಮ ಪ್ರಭೇದೋಸ ಬೆಂಡಿಚ ಕಾತದುಲ್ಲಲ್ಲ ಅಣ್ಣ. ಅಣ್ಣ, ಹೊರ ದಿಕ್ಕಲ ಅಣ್ಣ, ಹೊರ ದಿಕ್ಕಲ ಅಣ್ಣ. ಕಲ್ಲು ತಲ್ಪ ಏರ ಉಂಟೇನೆ ಅರೆ ತೂನಕ ಎನ್ನ ಅಣ್ಣಲೆಗೆರೆ ತೋಜುವೇನು. ಇಚ್ಚಿ, ಎನ್ನ ಇಪ್ಪರ ಸಾಧ್ಯನೇ ಇಚ್ಚಿ. ಅಚ್ಚ ಉದ್ದಿಯೇ ಹಾ ಉದ್ದಿ ಎನ್ನ ಅಣ್ಣೆ ಅಂತಪ್ಪ, ಎನ್ನ ಅಣ್ಣೆಂದ ಅಂದಾಂಡ ಆರು ಮಂಡೆ ಕಂತ ಪಾಡ ಸಾಧ್ಯ ಉಂಟ? ಇಚ್ಚಪ್ಪ, ಇಚ್ಚಿ ಅತ್ತೆಂದಂಡ ಅಂತೆ. ಅಣ್ಣನ ಮೋನೆ ತೂನಕ ಒಂದು ಎನ್ನ ಅಣ್ಣೆ ಸ್ಪಷ್ಟ, ಒಂದು ಎನ್ನ ಅಣ್ಣೇನೆ. ಅಣ್ಣ, ಅಣ್ಣ, ವೀರ. ಅಣ್ಣನ ಸ್ಥಿತಿಯ ಕಾಣುತ್ತ ಧರೆಗುರುಳಿ ಚೀರಿದಳು. ಅಣ್ಣ ಎನ್ನುತ್ತ ಅಳುತ್ತ ನುಡಿದಳು. ಅಕಟ ದೈವವೇ, ಏನಿದೆ ನೀನು? ಅಕಟ ದೈವವೇ, ಏನಿದೆ ನೀನು? ವಿಕಲವಾದುದೇ ಎಮ್ಮ ವಿಧಿಯದು, ವಿಕಟವಾದುದೇ, ವಿಕಟವಾದುದೇ, ವಿಕಟವಾದುದೇ ಎಮ್ಮ ವಿಧಿಯದು. ಪ್ರಕಟವಾಯಿತೆ ಎನ್ನ ಸ್ವಪ್ನ, ಪ್ರಕಟವಾಯಿತೆ ಎನ್ನ ಸ್ವಪ್ನವು. ವಿಕಲವಾಯಿತೆ, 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 ವಿಕಲವಾಯಿತೆ ನಿನ್ನ ಕಾಯ. ಅಕಟ ಅಣ್ಣ. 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 ಕಾಳಮ್ಮ. ನಿನ್ನ ತಂಗಡಿ ಕಾಳಮ್ಮಣ್ಣ. ಕಾಳಮ್ಮ. ಅಣ್ಣ, ಎಂಚೊಲ್ಲಣ್ಣ, ಎಂಚೊಲ್ಲಣ್ಣ. ಅಣ್ಣ, ಅಣ್ಣ, ಕೈದಾనండి, ಕಾಲ್ದಾనండి ಅಣ್ಣ, ಕಾಲ್ದಾనండి, ಕೈದಾనండి ಅಣ್ಣ. ಅಣ್ಣ, ಚಾವರ ಕಾರಣ ದಾನಣ್ಣ, ಕಾರಣ ದಾನೆ ಅಣ್ಣ. ಅಣ್ಣ, ಕೋಲಾಂಡಲ ದೇವಸ್ಥಾನದ ಪದ್ದೆ ಬಂಗಾರ ಕಂಡರ ಪೋಯನಣ್ಣ. ಅಯ್ಯೋ! ಅತ್ತೆ ಮಾನವಂತಿಸಿ ಪೊಳ್ಳಿನ ಮಾನ ಕಲಪರ ಪೋಯನ. ಶಿವ, ಶಿವ. ಅಯ್ಯೋ ಅತ್ತೆ, ಏರ್ನಾಂಡಲ ತರಮಂಡೆ ಬತ್ತಾವರ ಪೋಯನಣ್ಣ. ದಾಯಗಾಡಣ್ಣ, ಕೈದಾನಂడి, ಕಾರ್ದಾನಣ್ಣ. ದಾದನ್ನು ಬರಡು ಮಗ. ತಂಗಿ, ಕಳ್ಳಹಾದರ ಕೊಲೆಯಂತ ಬಿಡುವುದಿಲ್ಲ. ಮೇಲಾದ ಶಿಲ್ಪವ ನೆಲೆಸಿದೆ ಮದಕಾಗಿ. ಮೇಲಾದ ಶಿಲ್ಪವ ಮೆರೆಸಿದೆ ನದಕಾಗಿ. ಸೋಲನ್ನುವ ಕಾಲ ಬಂದು ಎನಗೆ ಸೋಲು, ಎನಗೆ ಸೋಲು, ಎನಗೆ ಸೋಲನ್ನುವ ಕಾಲ ಬಂತು, ಹೇಳಲೇನದ ತಂಗಿ. ತಂಗಿ, ತಂಗಿ. ಕಾಳಮ್ಮ, ನಿಕ್ಕು ಗುರ್ತ ತಿಕ್ಕಿರೆ ಬಲ್ಲಿ ಪಡೆದು ಮೋನ ತಿರ್ಗದು ಕುಳ್ಳಿಯ ಮಗ ಮನಸ್ಸು ಕೇಟಿಚಿ. ಅಂದಣ್ಣ. ನಿನ್ನ ಪೂತ ಲೆಕ್ಕದ್ರ ಮನಸ್ಸಿ ಬೇಜರ ಮಲ್ಪೆರ ಬಲ್ಲಿ ಪಂಡದು ಅಣ್ಣಾಂದು ಲೆತ್ತ. ಅಂದೆ. ಕಾಳಮ್ಮಂದು ಲೆತ್ತದ ಪೋಂಡು ಅಲೇ. ಅಣ್ಣ. ನಿಕ್ಕು ಗುರ್ತ ತಿಕ್ಕಿರೆ ಬಲ್ಲಿ ನಿಚ್ಚ ಕುಳ್ಳಿಯ ಮಗ. ಅಂದಣ್ಣ. ಆಂಡ ಒಂಜಿ ಪಾತ್ರ. ದಾದಣ್ಣ. ನಿನ್ನ ಬಾಯಿಂದ ಬರ್ಪುನ ಶಬ್ದರ ಮಗ. ಯಾನೆಂಚಗೆ ನಡಣ್ಣ. ನಿನ್ನ ಅಣ್ಣೆ ದೇವಸ್ಥಾನ ಬಡವ ಕಂಡುನೇನು ಮಗ. ಎನ್ನ ನಂಚಿನ ಎತ್ತು. ಮಾನವತೆ ಪಣ್ಣು ಮಾನದೆಪ್ಪುಡ ಅಣ್ಣ ವೀರ. ಸಾಧನೆಚ್ಚಿ ಸಾಧನೆಚ್ಚಿ. ಖಂಡಿತ ಜೀವನ ಮಲ್ಪುಡ ಅಣ್ಣನ. ಅತ್ತೆ ಅತ್ತೆ. ತಂಗಡಿ. ಅಣ್ಣ. ಸತ್ಯ ಪಂಪಿದಾಂಡ ಇದಾದರೆ ಎನ್ನಿದು ಕೋಪ ಮಗ. ಸತ್ಯ ವಿಷಯ ಯಾರು ಪಂಪೆ ಮಗ. ಸಾಧಾರಣ ಸಾಧಾರಣ. ತಂಗಡಿ ಕಾಳಮ್ಮ, ನಿನ್ನ ಅಪ್ಪೆಲ್ಲ ಬಂದದು ಕಾರ್ಕಳದ ಭೈರವರ್ಸುನಾಡಿ ಬಾಹುಬಲಿನ ಮೂರ್ತಿ ಕೆತ್ತರೆ ಪತ್ರ ಯಾಮಿ ಮುಗಿತು ಜನಸಂದಣಿ ಸೇರಿಡು ಮಗ. ಅಂತ. ಮೂರ್ತಿని ಕೆತ್ತೆ ಪ್ರತಿಷ್ಠೆ ಅಂಡು ಮಾತಾ ಪತ್ತು ಬಾಯಿಲ ಪುಕರಂಡು. ಅಂದ. ವೀರ ಮಾತ್ರ ಬೇಲೆ ಬಾರಿ ಪೊರ್ನಾತು ಅರಸುలు ಕೈತ ನೆತ್ತಿರಿ ವೀರ. ಈ 4 ದಿನ ಓಡೆ ಬಾರ್ಲ ಬಳ್ಳಿ ಮೂರು ಉಂತೋಡು ಬಿಡಾರದ ವ್ಯವಸ್ಥೆನು ಮಾಡ್ಬೇಕು ಪಂಡೇರಿ. ಎನ್ನ ಅಪ್ಪೆಲ್ಲ ತಂಗಡಿಲ್ಲ ಕಾತೊಂದು ಲೇರು ಪಂಡೆ. ಆಂಡ ಅರಸುಲ ಬಲ್ಲಾರ್ನ ಪಾತ್ರೆ ಕಟ್ಟುಕೊಂಡು 4 ದಿನ ಹುಟ್ಟಿಯ ಮಗ. ಆ ಪುರ್ತು ತಾನೇ ಗೊತ್ತದ. ಯಾರಿತ್ರಾಡಿಗೆ ಕಾರ್ಕಳ ಭೈರವರ್ಸುರ ಮಗನ ಪದ್ಮಾಜಿ ಬರ್ಪುನಾಳು ಬರ್ತಾರೆ. ದಾದಗೆರೆಗ್. ಮಸ್ತ್ ಪುಕರೇವಿ. ಅತ್ತ. ಈ ಮಾತ್ರ ಬೇರೆ பொருளாத்துன்னு ஈல பொருளுಲ್ಲ இந்த சர்வத சுக்கனு படையோட ஆசைன்னு பண்டாரு. ಶಿವ ಶಿವ, ಬಲ್ಲಿ ಬಲ್ಲಿ. ನಾನು ಪಂಡೆ ಮಗ. ಗುಂಡಿಲ್ಲಡೆಗೆ ಗುಂಡು ಪಾಡ ಈ ವೀರತ್ತಿ ಮಲ್ಲಾರ ಮಗನಿಂಚ ಪಾತ್ರ ಬಲ್ಲಿ ಪಂಡದು. ಎನ್ನ ಪಾತ್ರ ಪತ್ತಿ ಆತಿಗೆ ಅಲಗಿ. ಅತ್ತ. ಕಡೆಗೆಲ್ಲ ಮೇಲೆ ಕೈ ಮಾಡಿರ ಬತ್ತಲ. ಅಯ್ಯೋ ದೇವರೇ. ಮಲ್ಲಾರ ಮಗನೊಂದು ತೂತಿಜಿ ಬಾಲೆ. ಪುರ್ತು ನೂಕೆ. ಎಟ್ಟ ಕೆಲಸ ಬಂತಣ್ಣ, ಎಟ್ಟ ಕೆಲಸ ಬಂತೈ. ಹೇಳು ಮುಖ ದಾತನ್ನು ಗೊತ್ತು ಮಗ. ದಾದಣ್ಣ. ಅಲ್ಲ ಅಮ್ಮ ಹೆಚ್ಚಿನ ಚಾರಿ ಪಡ್ತಾಳ ಗೊತ್ತುಜ್ಜಿ. ಅರಸುಳು ತುಂಬ ಪಿರ ಆಲೋಚನೆ ಮಾಡ್ತಿದ್ದೀರ ಮಗ. ರಾತ್ರಿದ ಪೊರ್ತುಗು ರಡ್ಡು ದಾಂಡಿಗೆರು ಎತ್ತರಿ ಎಲ್ಲನ್ನು ದರ ದರ ಒಯ್ತೊಂದು ಕಾಡಿಗೆ ಎತ್ತೊಂದು ಬಾಯರಿ. ಎಲ್ಲ ಬಲತ್ತ ಕೈಲ್ಲ ಎಡತ್ತ ಕಾರಲ್ಲ ಕರ್ತು. ಅಯ್ಯೋ ಅಯ್ಯೋ ಅಯ್ಯೋ. ಆ ಬೇರೆ ನಿಂಗೊತ್ತು ನಿಂಗೊತ್ತು ಈ ಕಟ್ಟಡ ಕುಲೋದೆ ಮಗ ಬಲೆ. ಅಪ್ಪ ಮಗ. ಅಣ್ಣ. ಎಂಚುಲ್ಲ ಮಗ. ಅಪ್ಪೆ ಹುಷಾರಿಲ್ಲೇರು, ಯಾನು ಹುಷಾರಿಲ್ಲ. ಅಪ್ಪೆ ಬಲ ನಿನ್ನನೇ ಕೇಳುವೆರಣ್ಣ, ನಿನ್ನನೇ ಕೇಳುವೆರು ಅಣ್ಣ. ಇಲ್ಲಾಗ ಬರೋಟಣ್ಣ ಅಲ್ಲ ಪೋಯಿ. ಈ ಸ್ಥಿತಿ ಬರಲ್ಲ. ಅಣ್ಣ. ಸತ್ಯಾದಿಗೆ ಒಂದು ಕಾಲ ಅಪ್ಪ ಮಗ. ಸತ್ಯಾತ್ಮರಿಗೆ ಇದು ಕಾಲವಲ್ಲಮ್ಮ. ತಂಗಿ, ಸತ್ಯಾತ್ಮರಿಗೆ ಇದು ಕಾಲವಲ್ಲಮ್ಮ. ದುರ್ನೀ ಬಿಡಿನೋ ಎತ್ತಾನೋ ಕಾಲವು ಹೆತ್ತ ತಾಯಿಗೆ ಕುತ್ತಾಗಲು ಬಿಡೆನು ನೀ ತೆರಳು ನೀ ತೆರಳು ತೆರಳೆನುತ ತಂಗಿಗೆ ಮರುಗುತ್ತ ನುಡಿದ ಸತ್ಯಾತ್ಮರಿಗೆ ಇದು ಕಾಲವಲ್ಲಮ್ಮ ದುರ್ನೀತಿ ಮತ್ತರಿಂಗೆ ಇಂದು ಅನುಕೂಲವಮ್ಮ ತಂಗಿ ಆ, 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 ತಂಗಿ ಬಲ ಇಲ್ಲ ಹೋಯಿ. ಬಾಲೆ ಸತ್ಯಾದಿಗೆ ಒಂದು ಕಾಲ ಹತ್ತು ಮಗ ರಾಯಗಣ್ಣ ಈ ಮೋಸ ವಂಚನೆ ಅನ್ಯಾಯ ಏನು ಮಲ್ಪೆರ ಮಕ್ಳಿಗೊಂದು ಕಾಲ ಮಗ ಬಾಲೆ ಅಣ್ಣ ಎನ್ನ ನಿಲ್ಲಡೆ ಲೆಕ್ಕಂದು ಬಾಲೆ ಅಂದು ಬರುಡಿ ಯಾವ ಈ ಪರಿಸ್ಥಿತಿ ಬರ್ತದ ಅಂಡ ನಮ್ಮ ಅಪ್ಪ ನಮ್ಮ ಕುಯ್ಯರ್ ನಾಂಡ ತಿಂಗಳ ಬುಡದ ಸೈಡ್ ತಿಂಗಳ ಬುಡದ ಎನ್ನ ಶಂಭು ಕಲ್ಪನೇರಿ ಎನ್ನ ಚಕ್ಕೆಂದು ಪ್ರಾಣ ಬುಡ ಕೊಂಚ ಪಾತ್ರ ಬಂತೀರಿ ಮಗ ಬಾಲೆ ವೀರ ಎನ್ನ ಕಡೆ ಪುನರ್ಕರವಡು ಕೀರ್ತಿ ಶೇಷಾವಡು ಆತು ಮಾತ್ರ ಅಂತೆ ನಿನ್ನ ಒಪ್ಪ ಪುಟ್ಟಾಳು ತಂಗಡಿ ಕಾಳಮ್ಮ ಆಳು ತಂಗಡಿ ಅಂತೆ ನಿನ್ನ ಮಗನ ಕತುದು ಆಯ್ತು ಮದುವೆ ಮಲ್ಪುದು ಬಂಡ ಎನ್ನ ಆಯ್ತು ಮಗ ಅಣ್ಣ ಬಲ್ಪಡ ಬಲ್ಪಡ ಮಗ ಅಣ್ಣ ಪೋಯಣ್ಣ ಇಲ್ಲ ಬರೋಡಣ್ಣ ಓ ಮಗ ಅಪ್ಪೆನಿ ಎಂಚ ತಾಕಡಣ್ಣ ಯಾರು ಅಪ್ಪೆನಿ ಬೆನ್ನಿಗೆ ಸಂಕಟ ಚೆಂಡುಗಳ ಮಗ ಮಲ್ಲಕ್ಲಾಡಿಗೆ ಬೆಂಗಿರ ಮೋಲ ಮಗ ಬೆರ್ಕಿನಾದ ಬೆಲ್ಲ ಹಾಕೋಣ ತೆಗಿಯ ಗಂಜ ಅದರ ಮನೆಗುಂಟು ಹತ್ತದ ಭಾಜನ ದೆಕ್ಕದ ಅಪ್ಪೆನು ಸಾಕಿಲ್ಲ ಮಗ ಅಪ್ಪೆನು ಅಣ್ಣ ಸಾಕಿಲ್ಲ ಇಚ್ಚೆ ಈ ಬರೋಡಣ್ಣ ಅಲ್ಲೇ ತಂದು ಹೋಗ್ಬೇಡ ಪೋಲ ಪೋಲ ಬಡಿದು ಪಡ್ತು ನೋಕೇನಣ್ಣ ಏನನ್ನು ಪಡ್ತು ನೋಕೇನ ಪಡ್ತು ನೋಕೇನ ಮಲ್ಲಚ್ಚಣ್ಣ ಮಲ್ಲಚ್ಚಿ ಈ ನಮ್ಮಪ್ಪ ಪುಟ್ಟಿ ಬಲಾಯಿ ಈ ಅನ್ನ ಅಣ್ಣಣ್ಣ ಈ ಪಡ್ತು ನೋಕೇನಲ್ಲ ಮಲ್ಲಚ್ಚಣ್ಣ ಹಠ ಹಠ ನಿಕ್ ಮಾತ ಕಾರಣ ಏರು ಅಣ್ಣ ಕೇಳಿದ ನಿನ್ನನೆ ಬರೀ ಬಣ್ಣ ಬಡಿಸಿದ ಕುಲ್ಲನನು ನಾವಿನ್ನು ಮಾಯದ ಶಿಕ್ಷೆಬುದೆ ಎಂಬ ಅಭಿಮತವು ನಿಕ್ ಮಾತ ಕಾರಣ ಕಾಲದ ಭೈರವರಸು ಆದ್ಯತ್ ಆರ್ನ ಮಗನ ಪದ್ಮಾಜಿ ಪದ್ಮಾಜಿ ಈ ವರ್ತಿ ಪೊಣ್ಣಾದಲ ಈತ ತಿತ್ತ ಮುಟ್ಟುಗು ಜಪ್ಪೊಂದಾಂಡ ಈ ಚಿತ್ರ ನೀಚ ಕೆಲಸ ಮಲ್ಪೊಂದಾಂಡ ಈ ಪೊಣ್ಣಾಗ್ತದೆ ಈ ಮಾರಿ ಹೆಮ್ಮಾರಿಯೇ ಸರಿ ಈ ಮಂತಿನ ತಪ್ಪುಗು ತಕ್ಕ ಶಿಕ್ಷೆ ಕೊರಚಿದ್ದಾಂಡ ಎನ್ನ ಪುದರ ಕಾಳ ಮನೆತ್ತು ಕಾಳ ಮನೆತ್ತು ಕಾಳ ಮನೆತ್ತು ಅಣ್ಣ ಮಂತಿನ ತಪ್ಪುಗು ಅಕ್ಕಳಿಗೆ ಪ್ರತಿಕಾರ ಮಲ್ಪಡಣ್ಣ ನಮ್ಮ ಪ್ರತಿಕಾರ ಮಲ್ಪಡಣ್ಣ ಬಾಲೆ ಅಣ್ಣ ನಿನ್ನ ಪಾತ್ರಕ್ಕೆ ನಂಗೆ ತೆಲಿಕೆ ಬರೋದುಂಟು ಮಗ ತಾಯಿ ಕಣ್ಣ ಪ್ರತೀಕಾರ ಮಲ್ಪಡುದು ಬಂದವನು ಮಗ ಅಣ್ಣ ಇವತ್ತು ಕೊಟ್ಟು ನಾನು ಕೈ ಕಾಲು ಜನರೇ ನಮ್ಮ ದಾದ ಪ್ರತೀಕಾರ ಮಲ್ಪಡ ಆಪುಡು ಮಗ ಅಣ್ಣ ನಮ್ಮ ದಾದ ಪ್ರತೀಕಾರ ಮಲ್ಪಡ ಆಪುಡು ಅಣ್ಣ ಮಗ ಪ್ರತಿಕಾರ ಮಾಡ್ತಾರೆ ಸಾಧ್ಯ ಉಂಟಣ್ಣ ಅದು ಪೂರ್ವ ಜನ್ಮದ ಸ್ಮರಣೆ ಮಲ್ಪುಲ. ಈ ಏರು ಯಾನ್ ಏರು, ಯಾನ್ ಏರು ಈ ಏರು ಪಡೆದು ಪೂರ್ವ ಜನ್ಮದ ಸ್ಮರಣೆ ಮಲ್ಪಣ್ಣ. ನುಡಿ ಗೊತ್ತಿ ತಿಳಿದು ಅಂಗವಾಗಿದೆ ಮೂರ್ತಿ ಶಿಲ್ಪವು. ಸಂಗಡ ನಾವಿನ್ನು ಮಾಯೆಯ ಹೋಗಿ ನಿಲ್ಲುವ. ಅಂಗಡಿ ಕಾಲಮ್ಮ. ಅಣ್ಣ. ಈ ಏರು ಯಾನೇರು ಯಾನೇರು ಈ ಏರು ಬರ್ಪವು ಇತ್ತಗೇನೋ ಬರೋದುಂಡು. ಆ. ಆ ಮಿರಿ ಲೋಕ ಅವೇ ಸ್ವರ್ಗ ಲೋಕ. ಆ ಸ್ವರ್ಗ ಲೋಕಡು ಬೃಹಸ್ಪತ್ಯಾಚಾರ್ಯ ಇಚ್ಚಂದ್ರ ಪುರ್ತುಕು ವಿಶ್ವರೂಪಾಚಾರ್ಯ ಆ ಪೀಠಡು ಕುಲ್ಲೇರಿ. ಆ ವಿಶ್ವರೂಪಾಚಾರ್ಯ ರಂಬೆನ ಮೇಲೆ ಕೈ ಮಾಡಿರಿ. ದೇವೇಂದ್ರ ಮತ್ತು ವಿಶ್ವರೂಪಾಚಾರ್ಯ ತರಣಿ ಕಟ್ತೆ. ಆ ವಿಶ್ವರೂಪಾಚಾರ್ಯ ಪಾಪದ ಒಂದು ಅಂಶನೇ ಯಾರಾದಿಲ್ಲ ಎಲ್ಲ ಅಂಶನು ಬಿಟ್ಟಲ್ಲಿ ಈ ಯಾರ ತಡಬಲ್ ಬಲ್ಲಿ రోజులు వేణూరు ದೇವಸ್ಥಾನ. ಅಂದಣ್ಣ. రోజులు ಉಗ್ಗೆಲೆ. ಆ. ಆ ವೇಣು ದೇಶ ಉಗ್ಗೆಲೆ ಊಜಿ ಸುತ್ತ ಬರ್ಕ ಉಗ್ಗೆಲಿಗೆ ಲಾಗಿಗ ಕಾಲು ಮುರಿದು. ಮಾಯನು ಸೇರನುಗ. ಕಾಲು ಮುರಿದು. ಮಾಯನು ಸೇರನುಗ. ಕಾಲು ಮುರಿದು. ಮಾಯನು ಸೇರನುಗ. ಎತ್ತನೆ ಪರಿಯಿಂದ ಇರುತ್ತಿರೆ ಸತ್ಯ ದೈವಗಳಾಗ ದೊರೆಯಲಿ ಅಟ್ಟಿಯೊಳ ಮೈ ಮೇಲು ತೋರುತ್ತ.